ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಹೊಸಕುರಲ್ದ ಒಂಜಿ ವಿಶೇಷ ಪಾತರಕತೆ ಕಾರ್ಯಕ್ರಮ. ಈ ಪಾತರಕತೆ ಕಾರ್ಯಕ್ರಮಡು ಆಟಿ ತಿಂಗೊಲ್ದ ಮಹತ್ವದಾದ ನೆಟ್ ಆಟಿ ಕಳೆಂಜಿ ಬರ್ಪುಣ ಇಂಚಿತಿ ವಿಶಾಲದ ಬಗ್ಗೆ ನಂಗೆ ಒಂಜಿ ಮಾಹಿತಿ ಕಾರ್ಯಕ್ರಮನು ನಡಪಾದು ಕೊರಿಯರೆ ಉಲ್ಲೇರು ಶ್ರೀಯುತ ಭಾಸ್ಕರ್ ಬಂಗೇರ್. ಭಾಸ್ಕರ್ ಬಂಗೇರ್ ದೈವ ನರ್ತಕರಾದ ಕರಿ 35 ವರ್ಷೋಡು ನಮ್ಮ ಜಿಲ್ಲೆಡು ಪುಗರ್ತೆಯನ್ನು ಪಡೆಯಿನಾರು. ಜಿಲ್ಲಾ ಮಟ್ಟದ ಪ್ರಶಸ್ತಿ ಬೊಕ್ಕ ಜನಪದ ಸಿರಿಲೋಕದ ಪ್ರಶಸ್ತಿಯನ್ನು ಪಡೆಯಿನಾರು. ಅಂಚನೆ ಪದವಿನಂಗಡಿ ಗಂಧದ ಕಾಡು ಶ್ರೀ ಮಂತ್ರದೇವತೆ ಪನ್ಪಿನ ತನ್ನ ಇಲ್ಲಡು ಇತ್ತೊಂದು ಐಡ್ದು ಬೊಕ್ಕ ನಮ್ಮ ಈ ಪರಿಸರಗು ಬಣ್ಣಗ ಕರಿ 30 ವರ್ಷದಿಂಚಿ ನಮ್ಮ ಸೋಮೇಶ್ವರ ಬಾಸಿರತಾಯರ ಬೈದ ರಕ್ತೇಶ್ವರಿ ದೈವಸ್ಥಾನಡು ರಕ್ತೇಶ್ವರಿ ಅಪ್ಪೆನ ಆ ಒಂಜಿ ರಾಜನ್ ದೈವದ ಸೇವೆನು ಸಂದ ಒಂದು ಪುನಾರು. ದೈವ ನರ್ತಕರಾದ ಒಂಜಿ ಕಾಲುಗು ನಮ್ಮ ಎದುರು ಉಂತಿಯರಿಂದಾಡ ಸಾಕ್ಷಾತ್ ದೈವನೇ ನಂಗೆ ಪ್ರತ್ಯಕ್ಷ ಮಂತದ್ದು ಕೊರ್ಪಿನ ಅಂಚಿನ ಒಂಜಿ ಶಕ್ತಿನ ಪಡೆಯಿನಾರು. ಅಂಚೆತ್ತಿನ ಶ್ರೀಯುತ ಭಾಸ್ಕರ್ ಬಂಗೇರ್ ಮಾಧ್ಯಮೊಡ್ಲ ಇಂಚಿತ್ತಿನ ಮಾಹಿತಿ ಕಾರ್ಯಕ್ರಮ ನಡಪಾದು ಕೊರ್ದು ಪಟ್ಟಾಂಗದಂಚಿನ ಕಾರ್ಯಕ್ರಮಲೆಡು ಬಾರಿ ಕರಿ 15 ವರ್ಷಡು ಬಾರಿ ಪುದರ್ ಪಡೆಯಿನಾರು. ತರಂಗಾಂತರೋಡ್ಲ, ಆಕಾಶವಾಣಿ ತರಂಗಾಂತರೋಡ್ಲ ಇಂಚಿತ್ತಿನ ಮಾಹಿತಿ ಕಾರ್ಯಕ್ರಮವನ್ನು ಪಟ್ಟೊನ್ನಾರು. ಇನಿ ಆಟಿ ತಿಂಗೊಲ್ದ ಮಾಹಿತಿದ ಕಾರ್ಯಕ್ರಮ ನಂಗೆ ನಡಪಾದು ಕೊರಿಯರ್ ನಮ್ಮೊಟ್ಟಿಗೆ ಉಲ್ಲೇರು. ದೈವಾರಾಧನೆದ ಗಗ್ಗರ ಮಾನಾದಿಗೆದ ಕೂಟದ ಗುರ್ಕಾರರಾದ್ಲ ಸೇವೆ ಸಂದ ಒಂದುಲ್ಲೇರು. ನೆತ್ತ ಒಟ್ಟೊಟ್ಟಿಗೆ ನಮ್ಮೊಟ್ಟಿಗೆ ಉಲ್ಲೇರು ಬಾಬು, ಶ್ರೀಯುತ ಬಾಬು ನಲಿಕೆ. ಮೂಲತಃ ಕೇರಳ ಮಂಜೇಶ್ವರದ ಮಿಯಾಪದವದ ಮೈತಲ್ದಾರು. ಕರಿನ 17 ವರ್ಷದಿಂಚಿ ನಲಿಕೆದಾರಾದ ಶ್ರೀ ಕೊರಗತನ್ಯಜ್ಜ ಬೊಕ್ಕ ಕಲ್ಲುಟ್ಟಿ ಪಂಜುರ್ಲಿ ಅಂಚನೆ ರಕ್ತೇಶ್ವರಿ ಚಾಮುಂಡಿ ಗುಳಿಗೆನ ಆ ದೈವದ ನರ್ತಕರಾದ ಸೇವೆ ಸಂದ ಒಂದುಲ್ಲೇರು. ಆಟಿ ತಿಂಗೊಲ್ದ ಬಗ್ಗೆ ವಿಶೇಷವಾಯಿನಂಚಿನ ಪೊಲಬುನು ಕೊರ್ಪುನಂಚಿನ ಆರು ಒಂಜಿ ಮಾಹಿತಿನ ಕೊರಿಯರಲ್ಲೇರು. ಆಟಿ ಕಳಂಜದ ಆ ಒಂಜಿ ಮಾಹಿತಿಲ ಅರೆ ಗೊತ್ತುಂಡು. ಅಂಚಿತಿನ ಆಟಿ ಕಳಂಜನ ಊರೂರು ಕೊನೊಯಿನ ಅನುಭವಲ ಅರೆಗುಂಡು. ಇಂಚ ರಡ್ಡು ಎಡ್ಡೆ ಅನುಭವಿಲು ಸೇರೊಂದು ನಂಕ್ ಆಟಿ ಕಳಂಜೆ ಪಂಡದಾದ ಸುರುಕಾದ ಆಟಿ ಪಂಡ ನಂಗೆ ಒಂಜಿ ಅನಿಷ್ಟದ ತಿಂಗೋಲು ಪನ್ಪುನಂಚಿನ ಒಂಜಿ ನಂಬಿಕೆ ಉಂಡು. ಈ ಆಟಿ ತಿಂಗೋಲು ದಾಯ ಅನಿಷ್ಟ ಪನ್ಪಿನ ಒಂಜಿ ನಂಬಿಕೆ. ಆಟಿ ತಿಂಗೊಳ್ಡು ದಾಯೆ ಕಲಂಜೆ ನಮ್ಮ ಊರುಗು ನಮ್ಮ ಕೇರಿಗೆ ಬರ್ಪಿನಿ, ಆಟಿ ಕಲಂಜೆ ಬಣ್ಣಗ ನಮ್ಮ ದಾದ ಮಾತ ಕೊರೋಡು, ಆಟಿ ಕಲಂಜೆ ಮಾರಿಗಿಡಪುನಿ ಪಂಡ ದಾದ, ಇಂಚಿತ್ತಿ ವಿಷಯದ ಬಗೆಟು ಒಂಜಿ ಪೊರ್ಲುದ ಮಾಹಿತಿನ ಕೊರಿಯರೆ ನಮ್ಮೊಟ್ಟಿಗೆ ಶ್ರೀಯುತ ಭಾಸ್ಕರ್ ಬಂಗೇರ ಬೊಕ್ಕ ಶ್ರೀಯುತ ಬಾಬು ನಲಿಕೆ ರಡ್ಡು ಜನ ಉಲ್ಲೇರು. ಅಕ್ಲೇನ್ ಮಾತ ವೀಕ್ಷಕ ಬಂಧುಲ ಪರವಾದ ಸ್ವಾಗತ ಬಂದೊಂದುಲ್ಲೆ, ನಮಸ್ಕಾರಗಳು. ಸೊಲ್ಮೆಲು ವೀಕ್ಷಕ ಬಂಧುಲೆ. ಪರಶುರಾಮ ಸೃಷ್ಟಿ ಪುಣ್ಯದ ಭೂಮಿ ನಮ್ಮ ತುಳುನಾಡು. ಅವು ಏತೋ ದೈವಾರಾಧನೆ, ದೇವತಾರಾಧನೆ, ನಾಗಾರಾಧನೆಯನ್ನು ಕರಿತೊಂದು ಬರ್ಪುನ ಅಂಚಿತ್ತನ ನಮ್ಮ ಪೂರ್ವಜರ ಮಲ್ತೊಂಬೈದನ ಅಂಚಿತ್ತನ ಪದ್ಧತಿ. ಅವೇ ಪ್ರಕಾರವಾದ ವರ್ಷ 12 ತಿಂಗಳು ದೈವ ದೇವರಿಗೆ ಹಾಗ ಭೋಗ ಹೋಮ ನೇಮ ಪಂಚ ಪರುವನು ಮತ ಕರ್ತೊಂದು ಬರ್ಪುನ ಅಂಚಿತ್ತನ ಪುರ್ತು. ಅಂಚಾದುಪ್ಪುನಗ ಅವು ಏತೋ ರೀತಿಯ ಒಂಜಿ ರೂಪಡು ದೈವಾರಾಧನೆ ಮಲ್ತೊಂದು ಬನ್ನಗ ಅವು ಸಾಧಾರಣ ಒಂಜಿ 5 ತಿಂಗಳದ ಮಟ್ಟಿಡ್ದ ಬೊಕ್ಕ ಇತ್ತ ನಮ್ಮ ಯಥೋ ಜನಕ್ಲೆಗ್ ಮತ ವಿಶೇಷವಾದ ಈ ಆಟಿದ ತಿಂಗಳದ ಸಮಯ. ಈ ಆಟಿದ ತಿಂಗಳು ದೈವ ದೇವರಿಗೆ ಒಂಜಿ ರೂಪೋಡು ಬಾಕಿಲು ಪಾಡುನ ಅಂಚಿತ್ತನ ಪದ್ಧತಿ, ಅಥವಾ ಒಂಜಿ ರೂಪೋಡು ದೇವಸ್ಥಾನೋಡು ಲೇಡು ದೇವರಿಗೆ ಒಂಜಿ ರೂಪೋಡು ದಾದನ್ನಲ್ಲ ಪಿದೈ ಹಿಡ್ದು ಒಂಜಿ ರೂಪೋಡು ದಾದನ್ನಲ್ಲ ಆ ದೇವರನ ಬಲಿಮೂರ್ತಿ ಪಿದೈ ಬರಂದಿನ ಆ ದೇವರಿಗೆ ಪ್ರದಕ್ಷಿಣೆ ಬರಂದಿನ ಅಂಚಿತ್ತನ ಪದ್ಧತಿ ಲುಪ್ಪುಂಡು. ಅಂಚನೆ ದೈವಾರಾಧನೆ ಇಲ್ಲ ಮತ ದೈವ ದೇವರನ ಒಂಜಿ ರೂಪೋಡು ಸಾನಮುಂಡಿಗೆ ಈಗ ಬಾಕಿಲು ಬಾಡ್ದು ಈ ಆಟಿಡು ಮಾತ ದೈವಳು ದೇವರನ ಒಂಜಿ ರೂಪೋಡು ಆ ನಡೆಕಬಹುದು ಅಲ್ಪ ಒಂಜಿ ರೂಪೋಡು ದೇವರನ ಕೈತಳ್ಳು ಉಪ್ಪುನಂಚಿತ್ತನ ಸಂದರ್ಭ ಅಂದ್ರೆ ನಮ್ಮ ಎತೋ ಬೇತೆ ಬೇತೆ ಕತೆ ಕೇಂದುಪ್ಪ. ವೀಕ್ಷಕ ಬಂದಲೆ, ಐಟಿಲ ವಿಶೇಷವಾದ ಇನಿ ಆಟಿದ ಈ ಪರ್ವ ಕಾಲೋಡು ಆಟಿ ಪನ್ಪುನಂಚಿತ್ತನ ವಿಚಾರದಾಯಕ ಬತ್ತಂಡು. ಆಟಿಡು ಒಂಜಿ ರೂಪೋಡು ಆಟಿ ಕಳಂಜೆ ಪನ್ಪುನಂಚಿತ್ತನ ಕಳಂಜೆ ಈ ಗ್ರಾಮಡು ಬರ್ತದ. ಒಂಜಿ ರೂಪೋಡು ಅಲ್ಪ ಆ ಕಳಂಜೆ ಮತ್ತೆ ಕೆಲವು ದುರಿತೆಲಿನ ಮತ ದೂರ ಮಲ್ಪೆರ ಈ ಆಟಿ ಕಳಂಜೆ ಪನ್ನಣ್ಣ ದಾದ, ಅವತ್ತಂದ ಆಟಿ ಕಳಂಜನ ಒಂಜಿ ರೂಪೋಡು ಮಹತ್ವದಾದ, ಆಯನ ಬೀರದ ಕತೆಟ್ಟು ಆ ಕತೆಕ್ಕುಲು ಎಂಚ ಬರಪುಂಡು ನಮ್ಮ ಪೊಸಕುರಲ್ದ ಇನಿ ವಿಶೇಷವಾದ ಆ ಮಾಧ್ಯಮಡು ನಮ್ಮ ಇನಿ ತೂವೊಂದುಲ್ಲ. ಆಯನ ಹಿಡ್ದಾತ್ರ ಇನಿ ನಮ್ಮೊಟ್ಟಿಗೆ ಇಲ್ಲ ವಿಶೇಷವಾದ ತೆನ್ಕಾಯಿ ರಾಜ್ಯದ ಕೇರಳದ ಬಾಗೋಡಿತ್ತು ನಂಚಿತ್ತನ ಬಾಬು ನಲಿಕೆ ಪಂಡದು ಒಂಜಿ ನಮ್ಮೊಟ್ಟಿಗೆ ಆರು ಎಡ್ಡೆ ಒಂಜಿ ದೈವದ ಎತೋ 17 ವರ್ಷದಿಂಚ ದೈವದ ಚಾಕಿರಿ ಮಲ್ತದು ಎಡ್ಡೆನ ಅನುಭವ ಇತ್ತಿನ ಅಂಚಿತ್ತನ ವ್ಯಕ್ತಿ. ಅರೇನ ನಮ್ಮ ವಿಶೇಷವಾದ ಇನಿ ಪೊಸಕುರಲ್ದ ಮಾಧ್ಯಮಡು ಕುಲ್ಲಾದು ಅಂಚನೆ ಒಂಜಿ ರೂಪಡು ಅರೇನು ವಿಶೇಷವಾದ ಆಟಿ ತಿಂಗೋಲ್ಡು ಆಟಿ ಕಳಂಜನ ಬಗ್ಗೆ ಇನಿ ಪಾತೆರಲ್ಲ. ಅರೇನು ನಮ್ಮ ಸಂತೋಷೋಡು ಇನಿ ಮೋಕಿಡು ಎದುಕೊನೊಂದಿಲ್ಲ. ಸೊಲ್ಮೆಲು ಬಾಬಣ್ಣ. ನಮ ಇತ್ತ ನೇರವಾದ ಒಂಜಿ ರೂಪುಡು ವಿಚಾರಕ್ಕೆ ಬರೋದಿಲ್ಲ. ಇತ್ತ ಇನಿ ನಮಕ ಆಟಿದ ಸಮಯಂದು ಆ ಆಟಿದ ತಿಂಗಳೋಡು ಇರು ಎತೋ ಕಾಲೋಡ್ದು ಇಂಚಲ ನಮಕ್ ತೆನ್ಕಾಯಿ ರಾಜ್ಯೋಡು ಇರ್ನ ಒಂಜಿ ಗ್ರಾಮೋಡು ಇರ್ನ ಒಂಜಿ ಊರುಡು ಈ ಆಟಿ ಕಳಂಜೆ ಪನ್ಪುನಂಚಿತ್ತಿನ ಒಂಜಿ ಕಟ್ಟು ಕಟ್ಟಲೆ ನಿಕ್ಲ ಹಿರಿಯಾಕುಲು ಮಲ್ತೊಂಬೈದೇರು. ಅವೇನು ಇರ್ನ ಅಜ್ಜೇರು ಐದು ಬೊಕ್ಕ ಇರ್ನ ಅಮ್ಮೇರು ಇತ್ತೆ ಇರು ಮಗೆ ಅದು ಮಲ್ತೊಂದುಲ್ಲಾರು. ಅಪಗ ಈ ನೆಟ್ಟಿತ್ತೆ ಪ್ರಥಮದ ಒಂಜಿ ರೂಪುಡು ಯಾನ್ ಕೇನುನಂಚಿತ್ತಿನ ವಿಚಾರದಾದ ಅಂದಿಗೆ ನಾಂಡ ಈ ಆಟಿ ಕಳಂಜೆ ಪನ್ಪುನಂಚಿತ್ತಿನ ಪುದರಿ ಎಂಚ ಬೊಕ್ಕ ಆಟಿ ಕಳಂಜಾಗ ಅಪ್ಪೆಯೇರು ಅಮ್ಮೆಯೇರು ಬೊಕ್ಕ ಆಟಿ ಕಳಂಜೆ ತುಳುನಾಡಿಗೆ ಎಂಚ ಬತ್ತೀನಿ. ದೈವದ ಕೆಲಸ ಪತ್ತೊಂಜಿ ತಿಂಗಳದ ಆರಾಧನೆ ಮುಗಿದು ಆಟಿ ತಿಂಗಳದು ದೈವದ ಆರಾಧನೆ ದೈವದ ಸ್ಥಾನ ಗುಡಿ ಗೋಪುರ ಪೂರ ಬಾಕಲು ಪಾಡುವಂಚಿನ ಪೊರ್ತುಡು ಆಟಿ ತಿಂಗಳು ಒಂಜಿ ಕಲಂಕದ ತಿಂಗಳು ಅನ್ಕೊಂಡು ದುಂಬುದಕ್ಲ ಪಂಡೊಂದಿತ್ತಿನ ಪದ್ಧತಿ. ಅಂಚದನ ಆ ಪದ್ಧತಿನ ಆಟಿದ ಕಲಂಕನ ಮುಗಿಪೇರ ಬರ್ತದೆ ಕಲಂಜೆ ಪಂಡದು ಬರ್ಪುನಂಚಿನ ವಿಷಯ ಎಂಕಲ್ನ ಹಿರಿಯಾಕ್ಲು ಮಂತೊಂದು ಇತ್ತಿನ ಕೆಲಸ. ಅಪ್ಪ ಅವು ಪೂಂಜಿ ಇತ್ತಂಡ ಇಕ್ಕ ಊರ್ದಕ್ಲಿಕ್ಕೆ ಏನೊಂದು ಆಟಿಡು ಆಟಿ ಕಲಂಜೆ ಬರೋಡು. ಆಟಿ ಕಲಂಜೆ ಬತ್ತಂಜಿ ಇತ್ತಂಡ ಅಲ ಪಲ ಬಿತ್ತು ಬುಲೆಕ್ ಬರ್ಪಿಂಚಿನ ಮಾರಿ ಬೀರಿ ಬೊಕ್ಕ ಕಷ್ಟ ಕಾಯಿಲೆ ರೋಗ ಪೂರ ಬರ್ಪುಂಡು. ಅಪ್ಪ ಆಟಿ ಕಲಂಜೆ ಬತ್ತಂದಿತ್ತಂಡ ಎಂಕಲ್ನ ಅಂತ ಕಷ್ಟ ಪರಿಹಾರ ಆಪುಂಡು. ಅಪ್ಪ ಕಳಂಜೆ ಬರೋಡು ಅನ್ಪುನ ತೀರ್ಮಾನ ಮತ್ತೊಂದು ಎಂಕಲ ಹಿರಿಯಾಕಲ್ಡ ಪಂಡನಂಚಿನ ಪ್ರಕಾರ ಹಿರಿಯಾಕ್ಲು ಪೂರ ಕಳಂಜೆನ ಕೊಂಡೊಂದು ಪೋದು ಇತ್ತೇರಿ. ಐನ್ ಬಾಕಿ ಮಂತಂದಿತ್ತನ ಕೇನೊಂದು ಇತ್ತೇರಿ. ಅಂಚ ಆಟಿ ಕಳಂಜೆ ಪಂಡ ಒಂಜಿ ಈಶ್ವರ ಅಂಶದ ಗಣ ಆಯ ಮಾಯದ ಮಗೆ ಜೋಗೋಡು ಪುಟ್ಟುನ ಮಾಯದ ಅರಸುನ ಮಗೆ ಜೋಗೋಡು ಪುಟ್ಟುನಿ. ಆ ಜೋಗೋಡು ಪುಟ್ಟುದು ಆಯ ಕಳಂಜೆ ಊರಿಗೆ ಬರ್ಪುನಿ. ಅವು ಈ ನಲಿಕೆ ಸಂಘದಕ್ಲೆ ಎಂಕ್ಲೆಗೆ ತಿಕ್ಕನ ಆ ತಿಕ್ಕನ ಹಿಡ್ದಾದ್ರೆ ಇನ್ನು ಕೊಣೋದು ಪೋಜಿಂದಿತ್ತಿಂದಿತ್ತನ ಊರ್ದಾಕ್ಲಿಕ್ಕೆ ಏನು ಇರಿ ಬೊಕ್ಕ ಎಂಕ್ಲೆಲ್ಲ ಈಗ ಪೋಜಿಂದಿತ್ತಂಡ ಎಂಕ್ಲೆ ಮಣಿಪಂದ ಇಲ್ಲಲು ಕುಲ್ನ ಆಟಿ ತಿಂಗಳು ಎಂಕ್ಲೆ ದಾಲ ಕಸುಬುಲ್ ಹಚ್ಚಿ ಅಂಚ ಪೋಪುನಂಚಿನ ಪದ್ಧತಿ ಉಂಟು. ಈ ಆಟಿ ಕಳಂಜೆಯಿಂದ ಪನ್ಪುನಂಚಿತ್ತನ ಉತ್ತರ ಇರನ್ನ ಹಿರಿಯಾಕುಲು ಪಂತಿನದಾದ ಏನಂಡ ಮಾಯದ ಅರಸು. ಮಾಯದ ಅರಸು ಒಂದು ನಮ್ಮ ಇತ್ತೆ ಮುಲ್ಪ ಆಲೋಚನೆ ಮಲ್ಪುನಾಗ ಮಾಯದ ಅರಸು ಉಳ್ಳಾಯ ಎಂದು ಪನ್ನಂಡ ಈಶ್ವರದ ತಪಸ್ಸದ ಒಂಜಿ ಶಕ್ತಿ ಆದಪ್ಪು ಈಶ್ವರನೇ ಒಂಜಿ ವಂಶದ ಒಂಜಿ ಗಣ ಆದಪ್ಪು ಒಂದು ಪನ್ಪುನಂಚಿತ್ತನ ಒಂಜಿ ವಿಚಾರ ಬರ್ಪುಣತೆ. ಅಪಗಂಡ ಈಶ್ವರನ ಒಂಜಿ ಅಂಶದ ಸೊತ್ತು ಆಯ್ನ ಹಿಡ್ದ ಹತ್ರ ಅಪಗ ಮಾಯದ ಅರಸುಗು ಜೋಗದ ಬಾಲೆ ಪುಟ್ಟು ನೀಂದದೆ. ಮಾಯದ ಅರಸುಗು ಜೋಗದ ಬಾಲೆ ಪುಟ್ಟುದ ಕಳಂಜೆ. ಕಳಂಜೆ ಪಂಡದ ಈ ಆಟಿ ತಿಂಗಳದ ಕಳಂಕದ ಮಾತ ವಿಷಯವನ್ನು ಪೂರ ಮುಗಿಪೇರ್ ಮಾರಿ ದೇವರು ಅಂಚಿನ ಕಳಂಜೆ. ಅಪ್ಪ ಇಲ್ಲ ಎಡೆ ಬರೋಡು ಮಾತೆರ ಇಲ್ಲಡೆ ಬರೋಡು ಐನು ಸುರುಮನ್ಪುನ ಪದ್ಧತಿಲ ಉಂಡು. ಆಟಿಡು ಒಂಜಿ 5 ದಿನೊಟ 7 ದಿನೊಟ ಸುರಮಂತಂಡು. ಅಂಚಿ ಕೇರಳಗೆ 14 ದಿನ ಅವಡು ಅಂಚಿ ದಿಂಜ ಕೇರಳಗೆ 14 ದಿನೊಟ್ಟು ಕಳಂಜೆ ಶುರುವ ಪಣಿ. ಬೊಕ್ಕ ಅಂಚಿಗೆ ಕೇರಳಡು ಕಳಂಜೆ ಪೋನ್ ದಿತ್ತಿಂದಿತ್ತಂದ್ರೆ ಅಕ್ಲು ಈ ಕಳಂಜೆ ನಲಿಪವನ ಇಲ್ಲದಕ್ಲು ಚಾವಡ್ಡು ದೀಪ ದೀದು ಕುರಿ ನೀರು ಬಂತದ್ದು. ಬೊಕ್ಕ ಕಳಂಜೆ ನಲಿತನಕ ಕಳಂಜ ಕೊರ್ಪುನ ವಸ್ತು ಪೂರ ಕೊರ್ದಾದು ಪೂರ ಕೊರ್ದಾದು ಐದು ಬೊಕ್ಕ ಕಳಂಜ ಎಂಕ್ಲು ಪೋಯಿನ ಸಾದಿದಡೆಗೆ ಆ ಕುರಿ ನೀರಿನ ಕೊಂತ ತೇಪೇರು ಉಂಡು ಮಾರಿ ದಿಪ್ಪುನಿ. ಅಪಗಂಡ ಇತ್ತ ಮುಲ್ಪ ಈ ಜೋಗದ ಬಾಲೆ ಮಾಯದ ಅರಸುಗು ಜೋಗದ ಬಾಲೆ ಪುಟ್ಟಿ ನೀರ್ದ ಬೊಕ್ಕ ಜೋಗೋಡು ಬತ್ತನಂಚಿತನ ಬಾಲೆಗೆ ಈ ವಾ ರೀತಿದ ವರ್ಣನಿಕೆ ಎಪ್ಪುಂಡು. ಈ ಐಕ್ ತುತ್ತೈತ ಆವಡು ಅಥವಾ ಒಂಜಿ ಮೋನೆದ ಒಂಜಿ ತೇಜಸ್ಸು ಅರದಲ ಅಂದ ನಮ ಪನ್ಪ ಅಥವಾ ಐಕ್ ಒಂಜಿ ನಿಕಲ್ನ ಕೆಂಪುದ ಅಂಗಿ ವಸ್ತ್ರ ಬೊಕ್ಕ ಈ ಸಿರಿ ಬೊಕ್ಕ ಐಕ್ ಒಂಜಿ ತತ್ರ ಪತ್ತುನ ಕ್ರಮ ನೆತ್ತ ಬಗ್ಗೆ ಹಿಡ್ದಾದ ಪನ್ಪಾರ. ಕಳಂಜಾಗಿ ಕೆಂಪುದ ಪ್ಯಾಂಟ್ ಪ್ಯಾಂಟ್ ಪಂಡ ಇತ್ತೆ ಪನ್ಪುನ ಪ್ಯಾಂಟ್ ಈಜಾರು ಕೆಂಪುದ ಅಂಗಿ ಬೊಕ್ಕ ಮೋನೆಗೆ ಮಂಜಲ್ ಅರ್ಧಲ ಬೊಕ್ಕ ಉದ್ದನಾಮ ರಾಮನಾಮ ಬೊಕ್ಕ ಮೀಸೆ ಚುಕ್ಕಿ ಪಾಡ್ದು ಬೊಕ್ಕ ಐಕ್ ಕುಂಡೋಲಿ ಎಂದು ಪಂಡದು ಕಟ್ಟುವೇರು ಒಲಿತ್ತ ಮಂತದ್ದು ಐಕ ಪುದಾರು ಕುಂಡೋಲಿ ಬೊಕ್ಕ ಪಣೆತ್ತ ಒಲಿಕು ಅಂತದ್ದು ಇಟ್ಟು ಸತ್ರ ಅಂತ ಪನ್ಪುನೆ ಸತ್ರ ಕೊಡೆ ಪಣೆ ತತ್ರ ಕೊಡೆ ಆ ಕೊಡೆ ಪತ್ತೊಂದು ತೆಂಬೆರೆ ಪತ್ತೊಂದು ಒರಿಯೈಕ್ ಬೊಟ್ಟು ನೇಬೋಡು ಬೊಟ್ಟುದ ನಲಿಪವನು ಸಂದಿಲ ಬೊಕ್ಕ ಬೊಟ್ಟುನಲ ಒರಿಯೆ ಬೊಕ್ಕ ಒರಿಂಜ ಕಟ್ಟುಣೆ ಬೊಕ್ಕ ಒಂಜಿ ರಡ್ಡು ಜನ ವಸ್ತು ತಿಕ್ಕನ ಪತೋನಿಯರು ಅಂಚ ಬೋಡ. ಅಪ್ಪ ಒಟ್ಟುಗು ಜನ ಏತು ಬೋಡ ಆಪುಂಡು ಒಂಜಿ ಕಳಂಜೆ ಪಿದಾಡ್ನಾಗ? ಕಳಂಜೆ ಬಿದನ ದುಂಬು ಜನ ಮತ್ತೆ ಕಮ್ಮಿ ಇಲ್ಲ ಮಗ ಇತ್ತೆ ಒಂಕ್ಲು ಒಂಜಿ 4 ಜನ 5 ಜನ ಅದು ಪೋಪ. ಇತ್ತೆ ಈ ಕಳಂಜೆ ಪಿದಾಡ್ನಾಗ ಐಕ್ ಈತೇ ರೀತಿದ ಒಂಜಿ ಕಟ್ಟು ನಿಯಮ ಪದ್ಧತಿ ಈ ಕಳಂಜನ ತಯಾರು ಮಲ್ಪುನ ಏರು ಒಂಜಿ ಬಾಲೆಲ್ಲೇರು ಐಕ್ ಈತೇ ಬಣ್ಣದ ನಿಯಮದಾಲ ಉಂಡೆ ಇಂಚಿನನೆ ವ್ಯಕ್ತಿ ಮದ್ಮೆ ಆತಿನವಾಡು ಮದ್ಮೆ ಆವಂದಿನವಾಡು ಅಥವಾ I ಶುದ್ಧೋಡು ಕುಲ್ಲೋಡು ಅಂಚದಾಲ ಉಂಡ ಶುದ್ಧೋಡು ಕುಲ್ಲೋಡು ಬೊಕ್ಕ ಮದಿಮೆ ಆಯಿನ ಕ್ಲಾಪುಜಿ ಜವಣ್ಯರ ಆಪುಜಿ ಎಲ್ಲೆ ಪ್ರಾಯದಾಕ್ಲ ಅವಡು ಒಂಜಿ 15 ವರ್ಷ 15 14 ವರ್ಷದಾಕ್ಲ ಜವಣ್ಯರ ಅವಡು ಅವು ಒಂಜಿ ಪೊರ್ಲುಲ್ಲ ಮಾತ ತುಯ್ಯರ ಮಾತ ಪೊರ್ಲುಲ್ಲ. ಸರಿ ಬೊಕ್ಕ ಶುದ್ಧೋಡು ದಾದ ಪನ್ಪರೇರು ವಾ ರೀತಿಡು ಬೋಡು ಎಂಚ ಪಿದಾಡು ಒಲ್ಪರ್ದು ಪಿದಾಡ್ಂಡ ದೇವಸ್ಥಾನನ ದೈವಸ್ಥಾನನ ಇಲ್ಲಲ ಎಂಚ ತಯಾರಾದ ಬೋಡಾಪುಂಡು ಇಲ್ಲಲೇ ಮೀದು ದೇವರ ದೀಪ ಬತ್ತಿ ಮಾತ ಪಾಡ್ದು ಕೈ ಮುಗಿದು ಬೊಕ್ಕ ಎಂಕ್ಲು ಇಂಚಿನ ನತಾನಿ ಎಂಕ್ಲು ಇಂಚಿನ ಆಟಿ ಕಲಂಜ ಕೊಂಡು ಪೋಪ ಬನ್ನದು ದೇವರಡೆ ಪ್ರಾರ್ಥನೆ ಮಂತದ್ದು ಬೊಕ್ಕ ಆಯ್ನ ಬಣ್ಣ ಕುಳ್ಳವನಿ ಬಣ್ಣ ಪಾಡ್ನಿ ಆಯ್ತ ಮಲ್ಪುನಿ ಆಯ್ತ ಮಲ್ತದ್ದು ಪಿದಾರ್ನಾಲ ದೇವರ ಕೈ ಮುಗಿಪುನಿ ಬೊಕ್ಕ ಗೆಜ್ಜೆ ಇಲ್ಲಲ ಕಟ್ಟಿಯರಜ್ಜಿ ದೇವಸ್ಥಾನಡ ಅಥವಾ ಈ ದೈವದ ಸ್ಥಾನ ಪಂಡಿದಲ್ಪನ ಅತ್ತು ಗುತ್ತುದೇ ಇಲ್ಲಲ್ಲ ಇಂಚ ಗೆಜ್ಜೆ ವಾ ದೈವಸ್ಥಾನಲ ಆಪುಂಡು ಗ್ರಾಮದ ಗ್ರಾಮದ ಉಲ ಹಿಡಿದಿತ್ತಿನ ದೇವಸ್ಥಾನ ದೈವಸ್ಥಾನ ಅಂಡ ಗ್ರಾಮದ ಉಲ ಹಿಡಿದಿತ್ತಿನ ಅಲ್ ಗುತ್ತದೇ ಇಲ್ಲ ಅಲ್ಪ ಗೆಜ್ಜೆ ಕಟ್ಟುನ ಅಂಚಿತ್ತಿನ ಸಾಂಪ್ರದಾಯ. ಈ ಗೆಜ್ಜೆ ಕಟ್ಟಿನಗದಲ್ಲ ಸಾಂಪ್ರದಾಯ ಉಂಡೆ ಪ್ರಾರ್ಥನೆ ಅಥವಾ ಪತ್ತೇರು ಸೇರ್ದು ಈ ಬಾಲೆಗೆ ಅಥವಾ ಮಲ್ಲಕುಲೆ ಭೂತ ಕಟ್ಟುನ ಕುಲೆದಲ್ಲ ಐಕ ಕಟ್ಟೋಡು ಅಥವಾ ಏರು ಕಳಂಜೆ ಕಟ್ಟುನ ಬಾಲೆಯಲ್ಲಿ ಆಯನೇ ಕಟೋನ್ಯ ಐಕೆ ಇಂಚ ಪದ್ಧತಿ ಗೆಜ್ಜೆ ಕಟ್ಟುನಾಗ ಐಕ್ ಬೇತೆ 10 ಜನ ಸೇರ್ದಲ್ಲ ಪ್ರಾರ್ಥನೆದಲ್ಲ ಅಜ್ಜಿ ಬೊಕ್ಕ ಐಟ್ ಏರು ಹಿರಿಯಕ್ಲು ಅಕ್ಲ ಕಾರು ಗೆಜ್ಜೆ ಕಟ್ಟೋಡು ಗೆಜ್ಜೆ ಕಟ್ಟದು ಬೊಕ್ಕ ಅಲ್ಪಡ್ದು ನಿಕುಲು ಪಿದಡುನ ಅಂಚಿತ್ತಿನ ಕ್ರಮ ಅದೇ. ಬೊಕ್ಕ ಇರೆಗ್ ತುತ್ತೈತೋಡು ಈ ಸಿರಿ ಸೊಂಟೋಗು ಬೊಕ್ಕ ಇರು ಪನ್ಲೆಕ ಕೈಕ್ ಈ ಸಿರಿತ ಪುಂಡೆವು ಮತ್ತ ಕಟ್ಟೋಣ ತರೆಕ ಕಟ್ಟೋಣ ನೆತ್ತ ಬಗ್ಗೆ ದಾಯಿಗ ಅವು ತಿರಿತ ಕಲ್ಪನೆ ಬತ್ತನ ತಿರಿತ ಕಲ್ಪನೆ ಪಂಡ ಅವು ದೈವ ಆರಾಧನೆ ಇತ್ತನಂಚಿನ ಶಕ್ತಿ ಏನೆಟ್ಟು ಈಶ್ವರನ ಗಣ ಏನೆಟ್ಟು ಸೊಂಟೋಗು ತೀರಿ ಕೈಕ ಪುಂಡಾಯ ತರೆಕ ಕುಂಡೋಲಿ ಅಂಚ ಕಟ್ಟದ ಅಂಚ ಬರಬಣ್ಣ. ಸರಿ ಬೊಕ್ಕ ವಿಶೇಷವಾದ ಇರೆಗ್ ಅಲ್ಪ ಇರೆಗ್ ಒರಿ ತೆಂಬರೆ ಪೊಟೊಂದು ಬೊಕ್ಕ ಆಟಿ ಕಳಂಜನ ಒಂಜಿ ವೇಷಧಾರಣೆ ಮಲ್ತದನ ಒಂಜಿ ಬಾಲೆ ಬೊಕ್ಕ ನಿಕ್ಲ್ನ ಒತ್ತುಗು ಸಂಗಡಿಗೇರು ಮಾತ ನೆಟ್ಟನ ನಿಕ್ಲಿಗೆ ಅಲ್ಪ ಪೋದಾನಗ ಸುರೂಟ ಅಲ್ಪ ಕಾರಿಗೆ ನೀರು ಕೊರಪೇರ ಅಥವಾ ಎಂಚ ಸ್ವಾಗತ ಮಲ್ಪೇರು ಒಂಜಿ ಮನೆತನಕ್ಕು ಪೊಗ್ಗುನಾಗ ದುಂಬುದೆನ್ನ ಅಜ್ಜೇರ್ ನಕಲು ಅಮ್ಮೇರ್ ಪೂರ ಪಂಡೊಂದು ಇತ್ತಿನ ಪಾತೆರಂಚೆ ಕಳಂಜೆ ಪೂರಿ ಏನು ಯಾನ್ ಬತ್ತೆ ಅನ್ಪನಿ ಇತ್ತೆ ಇನ್ನು ಏರ ಇರ ಇತ್ತೆ ದುಂಬುದ ಪಾತೆರಡು ಪತ್ತೆ ಪಂಡಿತ್ತಂಡ ಇತ್ತೆ ಬೂರಿ ಎಂದಾಯ ಪನ್ಪುಣಿ ಪಂಡದ ಇತ್ತೆ ಪೂರ ಅಂಚೆ ಪನ್ಪೇರು ಬೂರಿ ಹಾಂ ಕೈ ಮುಗಿತೆ ಅಂತ ಪನ್ಪನಿ ಕೈ ಮುಗಿತೆ ಕಳಂಜೆ ಬತ್ತೆ ಯಾನ್ಲ ಬತ್ತೆ ಕಳಂಜ ಕಟ್ಟುನಾರೇ ಪನ್ಪಿನ ಅಂಚ ಪೋಯ್ ಪೇಟಿಗೆನೆ ನಲಿಪವನೆ ಕಳಂಜೆ ಬೂರಿ ಏನು ಅತ್ತ ಅವು ಸಾಂಪ್ರದಾಯ ದುಂಬುದ ಕಳಂಜೆ ಅಡ್ಡ ಬೂರಿ ಎಂದ್ ಆಂಡಲ ಬೂರಿ ಎಂದ್ ಅದೇ ಹಾಂ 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 ಇತ್ತೆ ಬಾಬಣ್ಣೆ ಈತ್ ವರ್ಷೋರ್ದಿಂಚ ಸಾಧಾರಣ ಸುಮಾರು 17 ವರ್ಷೋರ್ದಿಂಚ ದೈವದ ಕಲಟ್ಟು ಮಸ್ತ್ ದೈವದ ಮತ ಇನ್ನ ಹಿರಿಯಾಕಲ್ನ ಆಶೀರ್ವಾದೋಡು ಈರೆ ನೇಮ ಕಟ್ಟದಾರೆ ಕೋಲ ಕಟ್ಟದಾರೆ. ಅಪ್ಪ ಈ ಆಟಿ ಕಳಂಜನ ವಿಷಯಡು ಈರೇ ಆಟಿ ಕಳಂಜೆ ಮಲ್ತದ ಇತ್ತನ ಅಂಚಿತ್ತನ ಏತ್ ಕಾಲ ಮುಟ್ಟ ಈರೆ ಆ ಆಟಿ ಕಳಂಜಾಗ ಬಣ್ಣ ಪಾಡ್ದು ಈರೆ ಇಲ್ಲಿಲ್ಲ ಅಂಚಿನ ಗುತ್ತು ಬರಿಕೆ ಪೋತಿನ ಕ್ರಮ ಈರು ಮಲ್ತದಾರೆ ಇರ್ನ ಜೀವನೋಡು. ಎನ್ನ ಜೀವನೋಡು ಈ ಶರ್ತಿಗೆ 5ನೇ ವರ್ಷ 5ನೇ ವರ್ಷದ ಕಲಂಜೆ ಅವು ದುಂಬು ಎನ್ನ ಅಜ್ಜಿಯರು ಬೊಕ್ಕ ಬಾಕಿದಾಕ್ಲು ಪೂರ ಎನ್ನ ಹಿರಿಯಾಕ್ಲು ಪೂರ ಕೊಂಡೊಂದು ಬಂದಿತ್ತೇರು ಐಡ್ದೊಕ್ಕ ಎನ್ನ ದೊಡ್ಡಪ್ಪ ತಿಕ್ಕಂಡು ಆ ದೊಡ್ಡಪ್ಪ ಕೊಂಡು ಬಂದಿತ್ತೇರು ಐಡ್ದು ಬೊಕ್ಕ ಆಕಲು ಹಿಡ್ದಂತೆ ಸಮಯ ಬಾಕಿ ಅಂಡು ಜನ ಹಚ್ಚಿ ಅಂದ ಬಾಕಿ ಅಂಡು ಬೊಕ್ಕ ಊರ್ದಾಕ್ಲು ಸೇರಿದ ಬಂಡೇರು ಎಂಕ್ಲೆ ಊರು ಕಲಂಜೆ ಬರೋಡು ಕಲಂಜೆ ಬತ್ತ ಜಿರ ಅಪ್ಪಿಚಿ ಎಂದು ಬರೋಡು ಎಂದು ಒತ್ತೆರಡು ಬಂಡೇರು ಬೊಕ್ಕ ಯಾನು ಕೇಂಡೆ ಯಾನು ಬರೋಲಿ ಯಾನು ಅಂತ ನಮ್ಮ ಊರುಡು ನಂಗೆ ಈ ಅಂಡದಾನೆ ಏರ್ ಅಂಡದಾನೆ ಎಂಕ್ಲೆ ಕಳಂಜೆ ಬರಡೇನು ಮುಖ್ಯ ಬೊಕ್ಕ ಯಾನು ಸುರು ಮಂತೆ. ಈ ಕಳಂಜಗ್ ಈರೆಗ್ ಈರು ಸುರು ಮಲ್ಪುನ ಈರೇ ಆ ಕಳಂಜನ ತುತ್ತೈತ ಮಲ್ತದ ಈರೇ ದಾಲ ಕಳಂಜನ ವೇಷ ಮಲ್ತದ ಈರೆ ಪಿದಾರ್ದಿನ ಈರ್ನ ನೆಟ್ಟು ದಾಲ ಈರು ಮಲ್ತದನ ಉಂಡೆ ಜನ್ನ ನೆಟ್ಟದು ತುಂಬುದಕ್ಲೆ ಕಳಂಜ ಎಂಚ ಕೊಣತೇರು ತೂತು ಈರು ಮಲ್ತೊಂದಿಲ್ಲ ಈರು ಕಳಂಜನ ಇತ ನೆಟ್ಟಲ್ಲ ಚಾಕಿರಿ ಮಲ್ತದ ಜಾರ ಯಾನೆ ಕಟ್ಟುನ ಯಾನು ಎಂಕ್ಲೆ ಊರುಡು ಎಂಕ್ನ ದೊಡ್ಡಪ್ಪನಕ್ಲೆ ಕಲಂಜೆಪ್ಪನಾಗ ಎಂಕ್ಲೆ ಕಲಂಜೇಜಿ ಯಾನು ಬೊಕ್ಕೊಂಜ ಕಡೆಗೆ ಬೋದು ಕಟ್ಟದೆ ನಮ್ಮ ಮಾಮನೆಲ್ಲ ಕಟ್ಟದೆ. ಈ ಕಳಂಜಾಗಿ ಈರು ಕಟ್ಟದ ವರ್ಷ ಏತಾಂಡ್ ಕಳಂಜ ಕಡ್ಡೇರ ಯಾನ್ 13 ವರ್ಷೋಡು ಶುರುವಂತೆ 12 13 ವರ್ಷೋಡು ಶುರುವಂತೆ. ಈ ಕಳಂಜ ಸುರೂಟಿ ಅನ್ಪಲ್ಲೆಕ ಕಡೆ ಅಲ್ಪ ಕಳಂಜೆ ಬೂರಿ ಎಂದು ಬತ್ತಿ ಬೇಟಿಗೆನೆ ಸ್ವಾಗತ ಮಲ್ಪೇರು ಕಳಂಜೆ ಪೋಯಿ ಬೇಟಿಗೆನೆ ದಾದೆ ಅಲ್ಪ ನಿಕುಲು ಉಲೈಪೋದು ಆ ಸಂಧಿ ಬೀರ ಕತೆನ ಅಥವಾ ತುಳಸಿ ಕಟ್ಟೆದಲ್ಪನ ಜಾಲಡೆ ಅಲ್ಪ ಜಾಲಡೆ ಜಾಲಡೆ ಐಕ್ ಬೀರೋಗು ಎಂಚಿನ ಕ್ರಮ ವಾರೀತಿಡು ಆ ಬೀರೋಗು ಇರೆಗ್ ಸುರುಟಿ ಎಂಚ ನಲಿಕೆ ಬೊಕ್ಕ ವಾರೀತಿನ ನರ್ತನ ಐತ ಬಗ್ಗೆ ನಮ್ಮ ಇತ್ತೆ ಒಂಜಾತು ವೀಕ್ಷಕರಿಗೆ ತೆರಿಪೈರಲ್ಲ ವಿರಾಮುಡ್ದು ಬೊಕ್ಕ ಕಳಂಜೆ ಪಂಡದಾದ ಆಟಿಡು ದಾಯಿಗೆ ಬೋಡಾದ ಕಳಂಜೆ ಬರ್ಪಿನಿ ಐಟ್ಲ ಒಂಜಿ ರೂಪೋಡು ವಿಶೇಷವಾದ ಕಳಂಜನ ಒಂಜಿ ರೂಪೋಡು ನುಡಿಕಟ್ಟೆಂಚ ಸಂಧಿ ಬೀರ ಪಾರ್ದನೆ ಎಂಚ ಅವಿನ ಮಾತ ತೆರಿಪವನಂಚಿತ್ತನ ನಮ್ಮ ತೆನ್ಕಾಯಿ ರಾಜ್ಯದ ಬತ್ತಿನಂಚಿತ್ತನ ಬಾಬು ನಲಿಕೆ ಬಂಡದ ನಮ್ಮೊಟ್ಟಿಗೆ ಎಲ್ಲೇರು ಬಾಬಣ್ಣ ನಮ್ಮ ಕುಡವರ ವಿಶೇಷವಾದ ಸ್ವಾಗತ ಮಲ್ಪುನಂಚಿತ್ತನ ವಿಚಾರಗು ಬತ್ತ ಆ ಸ್ವಾಗತ ಕಳಂಜೆ ಬಣ್ಣಗ ಎದುರುಗು ಬತ್ತದು ಕಳಂಜೆ ಉಂತುನಗ ಜಾಲಡು ಅಲ್ಪ ಪ್ರಥಮಡು ನಮ್ಮ ಈತ ಜನನಿಕುಲು ಐಟ್ ಮಾತೇರ್ಲೊಪ್ಪಾರು ಅಪಗ ಐಟ್ ಸುರೂಟು ದಾದ ತೆಂಬರೇನೇ ಬೊಟ್ಟುನಿ ಅಥವಾ ಕಳಂಜೆ ಬತ್ತದ ಎಂಕುಲು ಬತ್ತ ಪಂಡದು ಅಲ್ಪ ದಾಲ ಅಲ್ಪ ಅಕುಲು ಕೊರ್ಪಿನ ಬುಳೆ ಕಾಣಿಕೆನ ಅಥವಾ ದಾದನ್ನೆಲ್ಲ ಆ ತಡ್ಪೇಡು ಕೊರ್ಪಿನ ಸೊತ್ತುಲ ಅವಿನ ಮಾತ ಎದುರುಡು ದೀಪನ ಸಂಪ್ರದಾಯ ಸುರುಟು ಮಲ್ತದು ಐಕ್ ದೀಪ ಮತ ದೀದು ಬೊಕ್ಕ ನಿಕಲ್ನ ಆ ಬೀರ ಪಾರ್ದನ ಸುರು ಮಲ್ಪನೆ ಅವು ಎಂಚ ಪದ್ಧತಿ ಸುರುಪು ಕಳಂಜೆ ಬತ್ತಿಂದ ಮನ್ಪನಿ ಅಕ್ಲೆ ಇಲ್ಲದಕ್ಲೆ ನಮಸ್ಕಾರ ಕೈ ಮೈಪನಿ ಕಳಂಜ ನಲಿಪವನಿ ಸುರುಕು ತೆಂಬೆರೆ ಬೊಟ್ಟುನಿ ತೆಂಬೆರೆ ಬೊಟ್ಟು ತೆಂಬೆರೆ ಬೊಟ್ಟುಲೆಕನೆ ಸಂಧಿ ಪನ್ಪನಿ ಆ ಸಂಧಿ ಪಂಡದಾತ ಲಾ ಕಡೆ ಉಂಟಲ್ಲ ಸಂಧಿ ಪಂಡದಾತ ಬೊಕ್ಕ ಅಲ್ಪ ಇಲ್ಲದಾಗಲೇ ತಡ್ಪೇಡು ಅರಿ ತಾರೈ ಬೊಕ್ಕ ಉಪ್ಪು ಪುಳಿ ಮಜ್ಜಿ ಮಂಜಾಲು ಬೊಕ್ಕ ತಾರೈ ತೌತೆ ಪೆಲತ್ತರಿ ಶಾಂತನಿ ಪೂರ ಪೆಲತ್ತರಿ ಶಾಂತನಿ ಪೂರ ಕೊರ್ಪೇರು. ಐದು ಬೊಕ್ಕ ಐದು ದಾದಲ್ಲ ಬೇತದಲ್ಲ ದೀಪ ಬೊಕ್ಕ ಕಾಣಿಕೆ ಮತದಲ್ಲ ದೀಪ ಕಾಣಿಕೆ ಕಾಸು. ಸರಿ ಸರಿ. ದುಂಬದ ಕಾಲೋಡ್ಲ ಮತ ಕಾಣಿಕೆ ದಿಯೋಂದಿತ್ತೇರೆ? ದುಂಬದ ಕಾಲೋಡು ಬಾರಿ ಕಮ್ಮಿ. ದುಂಬದ ಕಾಲೋಡು ಬಾರಿ ಪೆಲತ್ತರಿ ಶಾಂತನಿ ತೌತೆ ಪೂರ ಈ ಬುಳೆ ಕಾಣಿಕೆಗೆ ಕೃಷಿ ಬದುಕಿಡದ ಮತ ಸುತ್ತ ಹಾಕೊಂಡು ಅವೇನೆ ಮತ ತಡಪೇಡದು ಇದು ಕೊರೊಂದಿತ್ತೇರೆ. ಅದೇ ಇತ್ತೆ ಮತ ಕಾಣಿಕೆಲ್ಲ ಮತ ನಿಕ್ಲೆಗೆ ಪೋಯರ ಬರಿಯರ ಮತ ಖರ್ಚಿದ ವೆಚ್ಚಗು ಮತ ಬೋಡಾಪಣ ಬಣ್ಣದ ಪ್ರೀತಿಡು ಕೊರಪಿನ ಕಾಣಿಕೆ. ಅದೇ ಬೊಕ್ಕ ನೆಟ್ ಕಳಂಜೆ ಬತ್ತಿ ಬೆಟ್ಟಿಗೇನೆ ಈ ಕಳಂಜಾಗ ಪಾರ್ದನ ಆಯ್ತ ಒಂಜಿ ಬೀರ ಬಣ್ಣದ ಉಪ್ಪುಂಡು. ಆ ಬೀರದ ಒಂಜಿ ಆತ ಪೊರ್ಲು ವೀಕ್ಷಕರಿಗೆ ಇದು ತೆರಿಪಾದ ಕೊರ್ತುವರಡ ಎಡ್ಡೆತ್ತನ ಎಂಚಾಯ್ತ ಒಂಜಿ ರಡ್ಡು ಸಂಧಿ ನೀರು ಪನ್ಲೆಗೆ ಪೋಯ್ಲೇಕನೆ ಕಳಂಜೆ ಬತ್ತಿ ಕೈ ಮುಗಿತೆ ಹಾಂ ನನ್ನ ಪೇರಿಲ್ಲ ಅದ ತಿಂಕ್ಲನ ತೆಂಬೇರು ಉಂಟು ತೆಂಬೇರು ಉಂಟು ಆ ತೆಂಬೇರೆ ಬಿಟ್ಟದಾದ ಕಳಂಜೆ ಕಳಂಜೆನ ಕಳಂಜೆ ಏರೇಣ ಮಗಿ ಕಳಂಜೆ ಮಾಯಂದರಸ ಮಗಿ ಕಳಂಜೆ ಜೋಗುಡು ಪುಟ್ಟುಂಡೆ ಕಳಂಜೆ ಪತ್ತೆ ಕಾಲಾಂಡಿ ಕಳಂಜ ಪದ್ನಾಜಿ ಪ್ರಾಯಾಂಡಿ ಕಳ ಆಲಿಗುದುಲು ಕಳಂಜ ಪೀಲಿಗೆ ಮುಡಿ ಕಳಂಜ ಕೆಂಚಿ ಮೀಸೆ ಕಳಂಜ ಕೇಸರಿ ಗಡ್ಡ ಅಲಂ ಸತ್ತಿಗೆ ಕಳಂಜ ಪೂಂಜ ಕಟ್ತಾಳೆ ತೆನಿಕಾಯಿ ಕೂಟ ಕಳಂಜ ಬಡಕಾಯಿ ಕಾಳ್ಯ ಕಳಂಜ ಕಾಲೇರ್ಕಿಂದು ಕಳಂಜ ಅಡ್ಡಣ ದಕ್ಕಿಡ್ದು ಕಳಂಜೆ ಪಾಂಡ್ಯಲ ಬಾರಡ್ದು ಕಳಂಜೆ ಕಡ್ತಲ ಬೀಜಡ್ದು ಕಾಲು ಹುಡುಗಾದರ್ದು ಕಳಂಜೆ ಬೊಟ್ಟುಡು ಬೂರುತ್ತೆ ತಾನು ಪಾರ್ವತಿ ಕಳಂಜೆ ಮಾಮಿನ ಇಲ್ಲಡಿ ಕಳಂಜೆ ಆಟಿ ಮುಪ್ಪದಿನ ಕಳಂಜೆ ಮಾಮಿನ ಬುಡಾರ ಸೋನೋಪೇನ ಕಳಂಜೆ ಮಗಾಲೆ ಬುಡಾರ ಬುಡಾರ ಗುಳ್ಳುಂಡಿ ಕಳಂಜೆ ಸಾಧನ ಸತ್ತುಂಡಿ ಕಳಂಜೆ ಬೇದ ನಡೆದಪ್ಪಾಯಿ ಬಾರದ ಗಂಡೆ ತಿಂದೆ ಕಳಂಜೆ ಬಂಜೆ ಬಲತ್ತಿಂಡೆ ಮುಂಡಿದ ಗಂಡೆ ತಿಂದೆ ಕಳಂಜೆ ದೊಂಡೆ ಮೂರುಂಡೆ ಕುಕ್ಕುದಪ್ಪಡು ತಿಂದೆ ಕಳಂಜೆ ಕೂಲಿ ಪುಲಿ ಪೌಂಡೆ ಮೂಡಿ ಕಾಲುಡು ಕಳಂಜ ಅಂತರ ಬಲಿಗಟ್ಟಿ ಕಳಂಜ ಮಾರಿಗಲೆತ್ತಾನೆ ಈಯೊಡಿ ಕಾಲುಡು ಕಳಂಜ ಅಂತರ ಬಲಿಗಟ್ಟಿ ಕಳಂಜ ಮಾರಿಗಲೆಪ್ಪಾನೆ ಮಾರಿ ಬೀರುಂಡ ಕಳಂಜ ನಾಯಿದ ರೋಗ ಕಳಂಜ ಬೊಂಡೋಡೆ ಪೌಡಿ ಪುಚ್ಚದ ರೋಗ ಕಳಂಜ ಪೇರಿಡೆ ಪೌಡಿ ಕೈಕಾಂಜಿ ರೋಗ ಕಳಂಜ ಕಡಾಲ್ಗೊಂಡು ಈ ರಾಜ್ಯದ ಕಳಂಜ ಮಾರಿ ಬೀರಿತನ ಮೂಡೆ ಸಮುದ್ರಕ್ಕೆ ಕೊಂಡುವಲ್ಲ ಕಳಂಜಾಗ ಮೂವರ್ದ ಸಾಂತನಿ ಈವರ್ದ ಪೆಲತ್ತರಿ ಉಪ್ಪು ಮುಂಚಿ ಮಜ್ಜಿ ಮಂಜಲ ಅಯ್ಯಲ ಚಟ್ನಿ ಮೂವಲ ನಿಂಗಲ ನಾಲು ತವತ್ತೆ ಪತ್ತು ಚಿಪ್ಪುಂದು ದುಂಬುದಕ್ಲ ಪಣ್ಪಣ್ಣಂದು ಪಾತೇರ. ಬಾರಿ ಶೋಕದ ಒಂಜಿ ಬೀರ, ಬಾರಿ ಶೋಕದ ಕತೆ. ನಮ್ಮ ತುಳುನಾಡು ಇನಿ ಪೊಸಕುರಲ್ದ ಮಾಧ್ಯಮಡು ಏತೋ ವೀಕ್ಷಕರಿಂದ ಮಾತ ಕಾತು ಕುಲ್ದು ತೂಪೇರಿ ಈ ಮಾಧ್ಯಮದ ಒಂಜಿ ಕಾರ್ಯಕ್ರಮ ಆಯ್ನದ ಹತ್ರ ಆಟಿಕಂಜಿ ಅಕ್ಕಲ್ನಲ ಜೀವನೋಡು ಈ ಒಂಜಿ ಪೊಸಕುರಲ್ದ ಮಾಧ್ಯಮದ ಮುಖೇನೋಡು ಇನಿ ಈ ಪಣ್ಣಂಚಿತ್ತನ ಬೀರೋಡು ಅಕ್ಕಲ್ನಲ ತೂಪಿನಂಚಿತ್ತನ ವೀಕ್ಷಕರನ್ನ ಇಲ್ಲಾಗಲ ಒಂಜಿ ಆಟಿ ಕಳಂಜೆ ಬತ್ತಿಲೆ ಕಾಂಡ್ ಆತೆ ಒಂಜಿ ಇಂಪಾಯಿನ ಅಂಚಿತನ ಪಾತೆರ ಪಾರ್ದನ ಅಂಚೆನ ಅಕ್ಲನಲ ಮತ್ತು ಎಂಚಿನ ದುರಿತೆ ವಿಘ್ನೋಲುಂಡು ಅವು ಮಾತ ಪಾರಾವಾಡನ್ನು ನಮ್ಮ ದೇವರಡ ನಟೋನು ಗೈ ಪೋರ್ತುಡು. ಆತೆ ತಂದೆ ಬಾಬಣ್ಣಡ ಕುಡು ಈ ವಿಚಾರಕ್ಕೆ ಎನ್ನಿ ದಾದಾನಿಗೆ ನನ್ನ ಮಸ್ತ್ ಇನಿ ಇರ್ಡ ಎಡೆಡ್ಡೆ ವಿಚಾರಗಳು ಸಂಗ್ರಹಗಳು ನಾಂಡಲ ಈ ಹಳ್ಳಿದ ಬದುಕುಡು ಈ ಮಾಧ್ಯಮಗು ಬನ್ನಗ ಇರೆಗೆ ದಾದನ ಒಂಜಿ ವಿಚಿತ್ರ ಆಯರೆಲ್ಲ ಆಂಡಲ ಇನಿ ಈ ಪೊಸಕುರಲ್ದ ಮಾಧ್ಯಮಡು ದಾದ ವಿಶೇಷ ನನಗೆ ನಂಡ ಚಿತ್ರನೇ ಮತ್ತು ಕೆಲವು ಎಡೆಡ್ಡೆ ಕಾರ್ಯಕ್ರಮಕ್ಕಳು ಬೊಕ ವಿಚಾರಗಳು ಮತ್ತು ತೆರಿಪೌಡು ಪನ್ಪುಡು ನಮ್ಮ ಉದ್ದೇಶ. ಆ ಉದ್ದೇಶ ಒಂದು ಇದು ಇನಿ ಕಳಂಜನ ವಿಷಯಡು ಆಟಿಡು ಮತ್ತು ಬತ್ತಿನ ಅಂಚಿತನ ವಿಚಾರಡು. ಈ ಕಳಂಜೆ ಮುಲ್ಪ ನಮಕ್ ಆ ಇಲ್ಲಿಲ್ಲಿ ಪೋನಗ ಅಲ್ಪ ಮತ್ತು ಕೆಲವು ಈ ಸಂಸಾರದಕ್ಕಲು ಕುಟುಂಬಸ್ಥರು ಮತ್ತು ಕಳಂಜೆ ಬರ್ಪಿನಕ್ಕೆ ಪಂಡದ ಕೆಲವು ಒಂಜಿ ತಯಾರಿಕೆ ಮಲ್ತದ ಉಪ್ಪೇರು ಅಂಚಿನೆಟ್ಟು ಹೆಚ್ಚಿನ ಮನಮಲ್ಲ ಈ ಗುತ್ತು ಬರಿಕೆಲೆಡು ಮತ್ತು ದಾದಾನಲ್ಲ ವಿಶೇಷವಾದ ಐಕ್ ತಯಾರಿಕೆ ನಿಕ್ಲೆಗ್ ಬೊಕ್ಕ ಬತ್ತಿನಕ್ಲೆಗ್ ಒಂಜಿ ಒಣಸು ಬೊಕ್ಕ ನಿಕ್ಲೆಗ್ ಅಲ್ಪ ಉಂತೆರ ಒಂಜೂರು ವ್ಯವಸ್ಥೆ ಅಂಚಿನ ದಾದನ್ಲ ಮಲ್ಪುನ ಓಲಾಂಡಲ ಗುತ್ತು ಬರಿಕೆಡು ಮಲ್ಲ ಸ್ವಾಗತ ಮಲ್ಪುನದಲ್ಲ ಇರೆಗ್ ಇರ್ನ ಬದುಕಡು ನಡತದನ ಘಟನೆ ಉಂಡೆ. ಮಾತ ಕಟ್ಟಿಟ್ಲೆ ಇತ್ತೆ ಮಾತ ಕಟ್ಟಿಟ್ಲೆ ಬಲ್ಲೆ ಕುಲ್ಲುಲೆ ಬಾಜಲು ಬರಲೆ ಒಣಸ್ ಮನ್ಪಲೆ ಪೂರ. ಇತ್ತೆ ಸಾಧಾರಣ ಈ ಕಳಂಜೆ ಬರ್ಪುನಂಚಿತ್ತನ ವಿಚಾರೋಡು ಇರ್ನ ತೆನ್ಕಾಯಿ ರಾಜೋಡು ಇರ್ನ ಗ್ರಾಮೋಡು ಮಾತ್ರನ ಅತ ಬೇತೆ ಕೊಡಿ ಕಡೆ ಪನ್ಪಿನದಲ್ಲ ಇರಿಕೆ ಎಂದರ. ಇತ್ತೆ ಎಂಕುಲ್ಲ ಇತ್ತೆ ದೈವಾರಾಧನೆದ ರಾಜನ್ ದೈವ ನೇಮ ಕಟ್ನಾಗುಲು ಎಂಕಲ್ನ ಈ ಕುಡ್ಲದ ಪರಿಸರೋಡು ಓಲ್ಲ ಆಟಿ ಕಡಂಜೆ ಇಜ್ಜಿ. ಸಾಧಾರಣ ಎಂಕಲ್ನ ಒಂಜಿ ಅಜ್ಜಿನ ಊರುಡು ಒಂಜಿ ಪನೋಲಿ ಬೈಲ ಕ್ಷೇತ್ರ ಬಂಡದ ಅಲ್ಪ ಸಜೀಪ ಬಂಡದು ಅಲ್ಪ ದುಂಬುದ ಕಾಲೋಡು ಇತ್ತಲು ಅವೆನ್ ತೂತ ಎಂಕುಲು ಇತ್ತೆ ಇರ್ನ ಊರುಡು ಉಂಡು. ಅಂಚನೆ ಮೂಡಾಯಿ ಪಡ್ಡಾಯಿ ತೆನ್ಕಾಯಿ ಬಡಕಾಯ್ಡು ಓಲು ಮತ ಒಂದು ಒಂಜಿ ಆಚರಣೆ ಆಪಿನ ಪದ್ಧತಿ ಉಂಡು ಇರ್ನ ಲೆಕ್ಕೋಡು. ಕಳಂಜೆ ತುಳುನಾಡದ ಬಣ್ಣ ಹಿಡಿದ ಬೊಕ್ಕ ಮಾತ ಕಡೆಟ್ಲೆ ನಲಿಕೆ ತಕ್ಕಲೆ ಅವನು ಅಜ್ಜಲದ ಮನ ತೂಪುಂಡು. ಆ ಅಜ್ಜಲ್ಡ್ ಮಾತ ನಲಿಕೆ ತಕ್ಕಲ್ಲ ಈ ಆಟಿಡ್ ಕಳಂಜೆ ಕೊನೋಡಿ ಕೊನೋಡಿ. ದುಂಬುದ ಕಾಲೋಡು ಒಂದು ದಾಯಿಗೆ ಬೋಡಾದ ಈ ರೂಢಿ ಮಲ್ತದ ಇನಿ ದಾದ ನೆಟ್ಟ ಪರಿಣಾಮ ನಮಕ್ ವೀಕ್ಷಕರಿಗೆ ಈ ರೀತಿ ತೆರಿಪಾದ ಕೊರಡು ನೆತ್ತ ದಾದ ಉದ್ದೇಶ ಜನಕುಲು ನೀನು ಕಾತೊಂದುಲ್ಲೇರು ಈ ಆಟಿ ಕಳಂಜೆ ದಾಯ ಬರ್ಪಿನಿ ಆಟಿಡ್ ದಾಯಿಗೆ ಮಾರಿನ ದೂರ ಮಲ್ಪುನಿ ಬತ್ತನ್ನ ದಾದ ಆಪುಂಡು ಬತ್ತು ಜಿಡವೇನು ದಾದ ಆಯಿಟ್ ಪರಿಣಾಮ ಉಂಡು ಒಂಚೂರು ಎಡ್ಡೆ ರೀತಿ ತೆರಿಪಾದ ಕೊಡ್ತಾರೆ ಎಡ್ಡೆತ್ತನು. ಕಳಂಜೆ ಇಲ್ಲಡೆ ಬತ್ತು ಜಿಂದ ಇತ್ತಂಡ ಈ ಪಲ್ಲ ವಸ್ತುಲೆಗ್ ಪೂರ ರೋಗ ಬರ್ಪುಂಡು. ಬೊಕ್ಕ ನಾಯಿ ಪುಚ್ಚೆ ಕೋರಿ ಕೈ ಕಂಜಿ ಮಾತ ಇತ್ತಿಂದ ಇತ್ತಂಡ ಮಾತ ಮಾರಿ ಬೊಕ್ಕ ರೋಗ ಬರ್ಪುಂಡು ಲೆಕ್ಕ. ಐಕ ಕಳಂಜೆ ಬತ್ತಿಂದ ಇತ್ತಂಡ ಆಟಿ ತಿಂಗಳು ಕಲಂಕದ ತಿಂಗಳ್ಗೂ ಇಂದೇನ ಕಳಂಜೆ ಬತ್ತದೆ ಈ ಮಾರಿನ ಗಿಡ ಪೋಡು ಅನ್ಪುನ ಪದ್ಧತಿ ದುಂಬುದಕ್ಲ ಪಣೊಂದು ಇತ್ತೀರು. ಅಪ್ಪ ಇನ್ನು ಕೊಣದು ಪೋದು ಅಲ್ಪ ಜಾಲದ ಅಲ್ಪ ಉಂಟು ತುಳಸಿ ಗಟ್ಟದ ಅಲ್ಪ ತೆಂಬೆರೆ ಬಿಟ್ಟುದು ಈ ಗೆಜ್ಜೆ ಶಬ್ದ ಶಬ್ದ ಈ ಇಲ್ಲಿಗೆ ಕೇಂದಿತ್ತಿಂದಿತ್ತನ್ನ ದುಷ್ಟ ಪ್ರೇತ ಆಪೇದ ಇಂಚಿನ ರೋಗ ಇಂಚಿನ ಇತ್ತಿಂದಿತ್ತನ್ನ ಅವು ಪರಿಹಾರದ ಶಾದಿ ಉಂಡು ಐಕ್ ಬರೋಡು ಅನ್ನೋ ತೀರ್ಮಾನ ಬಂತದ್ದು ಎಂಕಲ್ಡೆ ಪಂಡದ ಕಲಂಜನ ಅಲ್ಪ. ಓಹೋ ಅಪಗಣ್ಣಂಡ ಇತ್ತ ಇರೆಗ್ ಈ ನಗರ ಭಜನೆ ಬೊಕ್ಕ ಆಟಿ ಕಡಂಜೆ ಬೊಕ್ಕ ಇರೆಗ್ ಈ ಸದಾನ ಈ ಯಕ್ಷಗಾನದ ಕುಲು ಚಿಕ್ಕಮೇಳ ಪಂಡದ ಪನ್ಪೇರು ಅಕ್ಕಲ್ನ ಈ ಯಕ್ಷಗಾನ ಆದುಪ್ಪಾಡು ಆಟಿ ಕಡಂಜೆ ಆದುಪ್ಪಾಡು ಈ ಗೆಜ್ಜದ ಒಂಜಿ ಸ್ವರಕ್ಕು ಇಲ್ಲೆಲ್ಲ ನಮ್ಮ ದೇವರಿಗೆ ನಿತ್ಯಾರಾಧನೆ ನಿತ್ಯ ಭೂತಾರಾಧನೆ ದೈವಾರಾಧನೆ ಈ ಶಂಖ ಪತ್ತದ ಶಂಖನು ನಮ್ಮ ಕಾಂಡದ ಪೊರ್ತುಡು ಉರ್ತುಂಡ ಐಟ್ ಓಂ ಆಕೃತಿದ ಒಂಜಿ ಕೆಲವು ಶಬ್ದಲು ಧ್ವನಿಕುಲು ಐಟ ಮಾತ ವಿಘ್ನ ಮಾತ ಪಾರಾಪಣ ಬನ್ನೆಕನೆ ಈ ಕಳಂಜೆಲ ಬತ್ತದ ಆ ಗೆಜ್ಜೆಯನ್ನು ಕಟ್ಟದ ನಲ್ತುಂಡ ವಿಘ್ನೋಲ ಐಟು ದೂರ ಆಪುಂಡು. ಬೊಕ್ಕ ಈ ಕೃಷಿ ಬದುಕು ನಮ್ಮ ದುಂಬಿದ ಆ ದುಮ್ಮುದ ಈ ಕೃಷಿ ಬದುಕುಡು ಆ ಐಕ್ ಮಾತ ಈ ಆಟಿ ಕಡಂಜೆ ಬತ್ತನಂಡ ಆ ಕೃಷಿ ಬದುಕುಡು ಎಂಚಿನ ಮಾತ ನಮ್ಮ ತೆನಸು ಒನಸು ಮಾತ ಮಲ್ಪುನ ಸೊತ್ತುಲುಂಡು ಐಕ್ ದಾಲ ದುರಿತೆ ಬರ್ಪುಜಿ ವಿಘ್ನ ಬರ್ಪುಜಿ ಆ ಕಲೆನು ಮಾತ ಮಾಜಾದು ಕೊನಪಿನ ಅಂಚಿತ್ತನ ಕಳಂಜೆ ಬತ್ತೆಡ ಆ ಅಲ್ಪ ಬತ್ತದ ಆ ನರ್ತನ ಮಲ್ತದ ಆ ಬೀರದ ಮುಖೇನೋಡು ಬತ್ತದ ತೆಂಬರೆ ಬಟ್ಟದ ನಲ್ತದ ಪೋಯನ್ನಂಡ ನಮ್ಮ ಗ್ರಾಮಗು ನಮ್ಮ ಊರುಗು ನಮ್ಮ ಈ ಜಗತ್ತಿಗೆ ಬರ್ಪುನಂಚಿತ್ತನ ಅನಿಷ್ಟ ದುರಿತಾದಿಲು ಮತ ಪರಿಹಾರ ಆಪುಣ ಪನ್ಪುನಂಚಿತ್ತನ ಭಾವನೆ ಇರ್ನ ಅದೇ ಅಂಚ ಅದು ಎಡ್ಡೆ ವಿಷಯ ಎಂದು ఆయన ಹಿಡಿದ ಹತ್ರ ಬೊಕ್ಕ ಕೂಡ ಈ ಕಳಂಜನ ಮತ ಕೆಲವು ವಿಚಾರಗಳು ಪನ್ಪೇರು ಅವು ಒಂದೇ ಗ್ರಾಮಡು ಪೋದು ನಲಿ ಪನ್ನಂಡ ಎಡ್ಡೆ ಈ ಗ್ರಾಮಗು ಬರಿಯರ ಬಲ್ಲಿ ಈ ಗ್ರಾಮಗು ಪೋಡು ಅಂಚಿನದಲ್ಲ ನಿಕಲ್ನ ಅಜಲ್ ಪದ್ಧತಿ ಹಿಡಿದಲ್ಲ ಕಟ್ಲೆಂಡೆ. ಅವು ಮುಖ್ಯವಾದ ಅಜಲ್ ಪದ್ಧತಿ ಉಂಡು ಎಂಕಲ್ನ ಅಜಲ್ ಕರಿದು ಬೊಕ್ಕ ಒಂಜಿ ಇಲ್ಲ ನಲಿಪೇರ ಬಲ್ಲಿ ದತ್ತದು ಬೊಕ್ಕ ಬರೋಡ್ದು ಬಂಡರ್ಲ ಎಂಕಲ್ನ ಅಕಲ್ನ ಒಪ್ಪಂತ ಇಚ್ಛೆ ಎಂಕಲು ಪೋಯರ ಬಲ್ಲಿ ಬೊಕ್ಕ ಅಕ್ಕಲ್ನ ಊರ್ದಾಕಲ್ಲ ಅಕ್ಕಲ್ನ ಊರ್ದಾಕಲ್ಲ ಪಂಡದು ಎಂಕಲ್ನ ಅಕ್ಕಲ ಪಂಡದು ಎಂಕ್ಲೆ ಕಳಂಜ ಬರೋಡು ನಿಕ್ಲೆ ಎಂಚ ಕೊನಪಾರ ಅತ್ತ ಬಾಕಿ ತಂಗ ಲೆಪ್ಪುಡ ಪಂಡದು ಊರ್ದಾಕಲ್ನ ಎಂಕ್ಲೆಗ್ ಅನುಗ್ರಹ ಇತ್ತನ ಪೋಲಿ ಇಜ್ಜಿರ ಪೋಯರ ಬಲ್ಲಿ. ಬೊಕ್ಕ ನೆಟ್ಟು ವಿಚಾರದಾದನಿಗೆ ಏನಂಡ ಒಂದು ವೇಳೆ ಈ ಕಳಂಜಗ್ ನಮ್ಮ ದಾದಾನಂಡಲ ಒಟ್ಟುಗು ನಮ್ಮ ಒಂಜಿ ತಿಂಗೊಳ್ದ ಪ್ರಯಾಣ ಈ ಒಂಜಿ ತಿಂಗೊಳ್ಡು ಈ ಆಟಿದ ಸಮಯಡು ಅವು ಇತೇ ದಿನೋರ್ದು ಬೊಕ್ಕನೇ ನೆಕ್ಕ ಆಟಿ ಕಳಂಜೆ ಜಪ್ಪೋಡು ಈ ಗ್ರಾಮಗು ಅಂಚಿನದಾಲ ಪದ್ಧತಿ ಉಂಡೆ. ಇಂಚಿಗೆ ಎಂಕ್ಲಂಚಿಗೆ ಅಂಚೆ ಇತೇ ದಿನೋರ್ದು ಬೊಕ್ಕ ಅಂದ್ರೆ ಏನು ಪಂಡೆ ಒಂಜಿ 5 ದಿನ ಅತ್ರ 7 ದಿನೊಟ್ಟು ಅಂಚೆ ದಿಂಜ ಕೇರಳಗೆ 14 ದಿನ ತಾನಿ ಕಲಂಜೆ ಜಪ್ಪುನಿ ಊರು. ಅವೇನು ಏತ್ ಸಮಯ ಮುಟ್ಟ ಅವೇನು ನಿಕುಲು ನೇರ ಕಡೆಕು ಕಡೆ ಮುಟ್ಟ ಏತ್ ಸಮಯ ಮುಟ್ಟ ಅವೇನು ಕೊನಪಾರು ನನ್ನ ಸೋಣ ಸಂಕ್ರಾಂತಿ ಮುಟ್ಟ ಅಂದುಪ್ಪುಂಡೆ ಅತ್ತ ಸಂಕ್ರಾಂತಿ ಹಿಡ್ದು ಸಂಕ್ರಾಂತಿ ಮುಟ್ಟ ಕೊನವಲಿ ಸಂಕ್ರಾಂತಿ ಮುಟ್ಟಾಗಲ ಕಳಂಜನ ಕೊನವಲಿ. ಅದೇ ಈ ಸಂಕ್ರಾಂತಿ ಹಿಡ್ದು ಬೊಕ್ಕ ಇರೆಗ್ ಸೋಣ ಬರ್ಪುಂಡು ಬಾಕಿಲ್ ದೆಪ್ಪುನ ಆಟಿದ ಆಟಿ ಸಂಕ್ರಾಂತಿ ಪಾಡ್ನ ಬಾಕಿಲ್ ಸೋಣ ಸಂಕ್ರಾಂತಿ ದೆಪ್ಪುಂಡು. ಈ ಕಳಂಜನ ಇರೆಗ್ ಆ ಸೋಣ ಸಂಕ್ರಾಂತಿ ದಡೆ ಮುಟ್ಟ ನಲಿಪಾವನ ಅಂಚಿತ್ತನ ಕ್ರಮ ಇತ್ತನಲ್ಲ ಈ ಕಡೆ ಕಾಣಗ ನಿಕ್ಲೆಗ್ ಐಟ್ ತಿಕ್ಕುನ ಅಂಚಿತ್ತನ ಕೆಲವು ದಾದನ್ನಲ್ಲ ಅವ್ರು ಕೊರ್ಪುನ ಈ ಕಾಣಿಕೆಲು ಮಾತ ಅವೇನ ನಿಕುಲು ಎಂಚ ಆಕ್ಲೆಗ್ ಮಾತ ಪಟೊಂಡ್ರೆ ಉಂಡೆ ಬತ್ತಿನ ಅಕ್ಲೆಗ್ ಅಥವಾ ಒಂಜಿ ಏರ ಇತ್ತ ಆಟಿ ಕಳಂಜನ ಪೂರ ಸಂಪೂರ್ಣ ಜವಾಬ್ದಾರಿ ದೀತೊಂಡೇರು ಅಡೆ ಬತ್ತದ ಐಕದಾದಲ್ಲ ಬೇತದಲ್ಲ ಪೂಜೆ ಪುನಸ್ಕಾರದಲ್ಲ ಐಕ್ ಆಯರಂಡ ಆರಿಕ್ ತಾರಾಯಿಗ್ ಬಾರಿಗ್ ಅವನು ಒಟ್ಟು ಮಲ್ತದ ಬೊಕ್ಕದಲ್ಲ ಪಟೊಂಡ್ರೆಂಡ. ಅವು ತಿಂಗಳು ಮೆಗ್ಗಿ ಪಾಲ ಏನಾಕ್ಲ ಪಾಲಾದ ಇಂಚ ಇತ್ತಂದು ಇತ್ತೇನ ಒಂಜಿ 4-5 ಇಲ್ಲು ಇತ್ತಂದು ಇತ್ತಂಡ ಐಟಿತ್ತು ಒಂಜಿ ಇಲ್ಲಲ್ಲಕ್ಲೆ ಕೊಂಡಪನೆ ಐಟ್ ಮಾತೆ ಇಲ್ಲಲ್ಲಕ್ಲೆ ಒರಿಯರು ಬರೋಡು ಬತ್ತಿಂದ ಐಟ್ ತಿಕ್ಕನ ವಸ್ತುನ ಪೂರಲ ಇನ್ನು ಪಟ್ಟದ ಕೊರೋಡು ಆಣಿ ಅಣಿದ ಆಣಿ ಅಣಿಗೆ ಪೂರ ದುಂಬು ಕಾಸು ಅಂತ ಕಮ್ಮಿ ಇತ್ತ ಕಾಸು ಜೀತರೆ ಎಂಕ್ಲೆಲ್ಲ ಒಟ್ಟುಗೆ ಪೋಯಿ ನಕ್ಲೆಗ್ ದಲ್ಲ ತಿಕ್ಕುಜಿ ಇತ್ತ ಮಾತೆರ್ಲ ಕಾಸು ಕೊರ್ಪೇರು ಕಾಸು ಕೊರಂದನ ಕ್ಲಿಯರ್ಲ ಎತ್ತಿ ಬಕ್ಕ ಅವು ಮುಗಿದು ಭತ್ತದ ಕಡೆ ತಾನಿ ಕಲಂಜ ಪೂಜೆಯನ್ನು ಮನ್ಪುನ ಪದ್ಧತಿ ಉಂಡೆ. ಈಗ ಕಲಂಜ ಪೂಜೆಯನ್ನು ಮನ್ಪುನ ಪದ್ಧತಿ ಮಲ್ಪುನಿ ಒಂಜಿ ಆನಿ ಇಲ್ಲು ಪೂರ ಶುದ್ಧ ಮಲ್ತುಂಡು ದೇವರಲ್ಲಿ ತೀರ್ಥ ಕೊಂಡು ಬರ್ತುಂಡು ಎಂಕ್ಲ ಇಲ್ಲದ ದೇವರೇ ಪೂರ ದೀಪದಿಂದ ದೀಪ ದೀದಾಯಿಂದು ಬಕ್ಕ ಹಿರಿಯಕ್ಲೆ ಬಳಸೋಣ ಕ್ರಮ ಅನ್ನೋದುಂಡು 14 ಇರೆ ಪಡ್ದು ಆ ಹಿರಿಯಕ್ಲೆ ಬಳಸದಾದ ಇಂಬೆ ಕಲಂಜ ಕಟ್ಟನೆ ಮೀದು ಮಾತ ಆಯಿನಿರ್ದು ಬೊಕ್ಕ ಆಯನ ಅಲ್ಪನೆ ಕುಳ್ಳಾದು ಹಿರಿಯಕ್ಲೆ ಬಳಸನೆ ದೆಪ್ಪೆರೆ ಜವನ ಅಲ್ಪನೆ ಉಪ್ಪುನಿ ಬಳಸದಾದ ಹೊರತ ಕೈ ಮುಗಿದಾದು ಇರುವರದಲ್ಲ ಕೈ ಮುಗಿದಾದು ಬೊಕ್ಕಂಬ್ಯಾನ ಅಲ್ಪ ಮನೆ ದೀದು ಕೊಡೀರ ಬಡ್ದು ಕುಳ್ಳಾಂಡು ಕಲಂಜ ಕಟ್ಟನೆ ಕುಳ್ಳಾಂಡು ಕುಳ್ಳಾದು ಅಲ್ಪ ಆಗಿ ಹಿರೇ ನಿಲಿಕ್ಕೆ ನುಪ್ಪು ಕಜಿಪು ಎಂಚಿನ ಪೂರ ತಿಂಡಿ ಮಲ್ತೀನಿ ಇನ್ನು ಪೂರ ಬಳಸೋಡು ಬಳಸದ ಆಯನ ಗಟ್ಟಿ ಮನಸ್ಸು ಅನ್ಪಡು ಆಗ ಹೂವುಲ ಇಜ್ಜಿಂದ ಎರಬಲ್ಲಿ ಆಯ ಉಂಡದು ಒರಿಯೋಡು ಐಟ್ ಮಾತ ವಸ್ತುಲ ಒರಿಯೋಡು ಐಡ್ದು ಬೊಕ್ಕ ಆಯನ ಎದುರುಗು ಒಂಜಿ ಪಾಳೆದ ಮೇಲೆ ಒಂಜಿ ಇರೆದಿಂಡು ಐಕ್ ಪೂರ ಬಾಕಿ ಬೇತೆ ಮಂತನ ಅಡಿಗೆ ಹಿಡ್ದು ಪೂರ ಬಳಸಂಡು ಬಳಸದು ಪಾಳೆ ಚಿಲ್ಲಿಡು ಕುರಿ ನೀರು ಬಂತಂಡು ಬೊಕ್ಕ ಒಂಜಿ ಸೂಟೆ ಬತ್ತಾಂಡು ಒಂಜಿ ಕೋಲ್ ನೀನೆ ಮಂತಂಡು ಇನ್ನು ಪೊಡು ಗೊತ್ತುಂಡು ಅಂಚ ಅಲ್ಪ ಪ್ರಾರ್ಥನೆ ಮಂತಂಡು ಇಂಬ್ಯಾಗಿ ఆయన ತರೆ ತೊರತ್ತಂಡು ತರೆ ತೊರತು ಸೀದಾ ದೆತ್ತೊಂದು ಸೀದಾ ರಾತ್ರಿ ಮುಂಜಿ ಮೂಜಿ ಸಾದಿ ಗುಡ್ನಾಡಿ ದೆತ್ತೋ ಪೋಪನಿ ದೆತ್ತೋ ಪೋದು ಅಲ್ಪ ಐನ ಪೂರ ದಿಂಡು ಈ ಊರಿಗೆ ಬರ್ಪುನ ಮಾರಿ ಬೀರಿ ಸುತ್ತು ಕತ್ತಲೆ ಗಂಡಂತರ ರೋಗ ರೋಜನೆ ಎಂಚಿನ ಇತ್ತನಲ್ಲ ಊರುಗೌಡ ರಾಜಗೌಡ ಮಾಗನೆಗೌಡ ಎಂಕ್ಲೆ ಕಲಂಜ ಕೊಣದು ಪೋಯಿನಾಗವಡ ಕಟ್ಟನಾಗ ಬರ್ಪುನ ಎಂಚಿನ ಮಲ್ಲ ವಿಘ್ನ ದೋಷಗಳು ಇತ್ತನಲ್ಲ ಈ ಆಟಿ ತಿಂಗಳು ಬರ್ಪುನ ಮಾರಿ ಇತ್ತನಲ್ಲ ಅಯ್ಯನ ದೂರಕಾರ ಅಂತ ಕೊರ್ತು ಎಂಕ್ಲೆ ಸುಖ ಸಂಪತ್ತನ್ನು ಕೊರ್ದು ನನ್ನ ಮಿತ್ತುಗಳಂಚಿನ ಕೆಲಸ ಮನ್ಪೆರದಕ್ಕನ್ನ ಭಾಗ್ಯವನ್ನು ದೇವಲ ದೇವರ ಕೊರೋಡು ಮನ್ಪುನ ಪ್ರಾರ್ಥನೆ ಮನ್ಪುನ ಅಲ್ಲಿ ಬರ್ದು ಬರ್ಪುನ. ಇತ್ತೆ ಈ ಆಟಿ ಕಳಂಜೆ ಏನು ಪೂರ ಧಾರಣೆ ಮಲ್ತದನ ವ್ಯಕ್ತಿ ಬಾಲೆಪ್ಪೆ ಆ ಬಾಲೆಗ್ ವಿಶೇಷವಾದ ನಮಕ್ ಅವೇನ ಆ ಓಕುಲ್ ನೀರು ಕಾಯಿ ಬನ್ನಿ ನೀಲಿಕೆ ತೆನಸು ಕೊರ್ದು ಅವೇನ ರಾತ್ರದ ಪೊರ್ತುಡು ಆ ಕೊಲ್ತುರಿ ಪೊತ್ತಾದ ನಮ್ಮ ಆಡೆ ಕೊನಪ ಆ ತೆಟ್ಟನ್ ದೆಪ್ಪುನಿದಾಯಗ ಅವು ದಾಯ ಬೋಡಾದ ಸಾಂಪ್ರದಾಯ ಅವು ಎಂಚ ಮಂತ್ ಜೀತಂಡ ಕಳಂಜ ಕಟ್ಟನಾಯೆ ಎಂಚಿನ ಮಾಡಲ ಉಸರಿ ಜಂದಪ್ಪನೆ ತಂದೆ ಸರಿ ಅಪ್ಪಜಿ ಒಂದು ಬಚ್ಚೊಂದೇನೆ ಪೋಪನಿ ಸೈರು ಡೆಡ್ಡ ಅಪ್ಪಜಿ ಬೊಕ್ಕ ಒಂದು ಐನ ಮಂತ್ ಜಿಂದ ಇತ್ತಂಡ ಆ ಎಡೆಗೆ ಮುದ್ದೇನೆ ನಂಜಾಪನ ದುಂಬುದ ಸಾಂಪ್ರದಾಯ ವಿರಾಮೊಡ್ದು ಬೊಕ್ಕ ಕುಡವರ ನಿಕ್ಲೆಗ್ ಮಾತೆರೆನ್ನ ಸ್ವಾಗತ ಮಲ್ತೊಂದು ಆಟಿ ಪಂಡದಾದ ಆಟಿ ಕಳಂಜೆ ಪಂಡದಾದ ಆಟಿ ಕಳಂಜನ ವಿಚಾರದಾದ ಸಂಧಿ ಪಾರ್ದನೋಡು ದಾಯಿಗೆ ಆಟಿ ಕಳಂಜೆ ಬರಪೆ ಬಂಡದು ನಮ್ಮ ತೆನ್ಕಾಯಿ ರಾಜ್ಯದ ಕೇರಳದ ಭಾಗದ ಬತ್ತಿನ ಅಂಚಿತನ ಬಾಬು ನಲಿಕೆ ನಮಕ್ ವಿಸ್ತಾರವಾದ ಪೊರ್ಲು ರೀತಿಯ ಐತ ಕಥೆಯನ್ನು ಮಾತ ತೆರಿಪಾದ ಕೊರಿಯೇರು ಕುಡವರ ನಿಕ್ಲೇನು ಮಾತ ನೆನತೊಂದು ಬಾಬಣ್ಣ ವಿಚಾರಗೂ ಬರೋದಲ್ಲ. ಈ ಆಟಿ ಕಳಂಜನ ಅಂಚಿತ್ತನ ಒಂಜಿ ಶಕ್ತಿ ನಮಕ್ ದೈವಾರಾಧನೆ ಮಸ್ತ್ ನಮಕ್ ಬೇತೆ ಬೇತೆ ರೀತಿದ ಮತ್ತು ಕೆಲವು ದೈವದ ಪುದರಣೆ ಕೇನುವ ಆಟಿ ಕಳಂಜೆ ಎಂದು ನಮ್ಮ ಐಕಿತ್ತೆ ಪುದರದೀದು ಈರು ಪಂಡ್ಲೆಕನೆ ಮಾಯದ ಅರಸುಲು ಜೋಗದ ಬಾಲೆನ ಉಂಡು ಮಲ್ಪಾದು ಆ ಬಾಲೆ ಪುಟ್ಟುನಂಚಿತ್ತನಾಗ ಆಟಿ ಕಳಂಜೆ ಪಂಡದ ಒಂಜಿ ಪುದರ ಬತ್ತನು ಅಂಚಾದ ಪುನಗ ನೆಟ್ ನಿಖಲ್ನ ವಂಶ ಪಾರಂಪರೆ ಹಿಡ್ದು ನಲಿಕೆ ಸಮುದಾಯದಕ್ಲೆ ಮಾತ್ರ ನೆತ್ತ ಒಂಜಿ ದೈವದ ಒಂಜಿ ಚಾಕಿರಿ ದುಂಬುಡ್ದಿಂಚಲ ಕೊಡ್ತೇರು. ಇತ್ತೆ ನನ ಮಿತ್ತಿಗೆ ಮಾತ ಎಂಚ ಮುಂದಿರ್ಸೊಂದು ಪೋವೇರು ಅವತ್ತಂದೆ ನಮ್ಮ ನನ ಮಿತ್ತಿಗ್ಲಾವೇಕ್ ಇರೆಗ್ ಬಂಗ ಉಂಡ ಅತ್ತ ನೆತ್ತ ಬಗ್ಗೆಡ್ ವೇದನೆ ಉಂಡ ಅಥವಾ ಅಂದೇನು ಮಾತ ಕೆಲವು ಗುತ್ತು ಬರಿಕೆ ಭಾವದಕ್ಕಲು ಪೊರ್ಲು ರೀತಿರು ಆಕ್ಲೆ ನನ್ನ ಅಂದೇನು ಎಡ್ಡೆ ರೀತಿರು ರೂಪುರೇಖೆ ಕೊಡ್ದು ಮಲ್ತಾರ್ಡ ಎಡ್ಡೆ ಪನ್ಪುಡಂಚಿತ್ತನ ತುಳುನಾಡ್ದ ಬೊಕ್ಕ ನಮ್ಮ ದೈವ ದೇವರನ್ನ ಚಾಕಿರ್ದಕ್ಲ ಮತ ಅಭಿಪ್ರಾಯಲು ಮತ ಎಂಚಂಡು ನೆಕ್ ಎನ್ನ ಅಭಿಪ್ರಾಯವನ್ನ ಒಂದು ಕಡೆ ಮುಟ್ಟಲೊಂದು ಒರಿಯೋಡು ಈ ಸಾಂಪ್ರದಾಯ ಪದ್ಧತಿ ಪೂರ ಒರಿಯೋಡು ಅಂಚನೆ ನಾನು ದುಂಬುದ ಕಲ್ಲಂದೇನು ಪೂರ ಒರಿತೊಂದು ಬರೋಡು ಆ ದಾಯಬಣ್ಣನ ಮಂಜಿ ಕಲ್ಲೆ ಆ ಕಲ್ಲೆ ಪೋಯರ ಬಲ್ಲೆ ಆ ಕಲ್ಲೆ ಒರಿಯೋಡು ಹಾಂ ಅಂಚೆ ಒರಿಯೋಡು. ಅಪ್ಪ ಆಟಿ ಕಲಂಜ ಮನ್ಪೊಂಜಿ ಆಟಿ ತಿಂಗಳು ಕಲಂಕದಕ್ಕೆ ಕಲಂಜ ಬತ್ತೊಂಜಿ ಪದ್ಧತಿ ಉಂಡು. ಬೊಕ್ಕ ಸೋನದ ಜೋಗಿಂದು ಮನ್ಪುನ ಬೊಕ್ಕ ಕೆಲವು ಕಡೆ ಸೋನದ ಮದಿಮಲ್ದು ಮನ್ಪುನ ಉಂಡು. ಈ ಬಾಯ್ದಡ್ಡಗು ಸೋನದ ಜೋಗಿ ಪನ್ಪನೆ ನಮ್ಮ ಹಿರಿಯ ಆಕಲ್ನ ಕಾಲೋಡಿ ಅನಕೆ ಅಂದೆ ಈ ಸೋನದ ಜೋಗಿನ ಕತೆ ಇಂಚ ದಾಯಿಗೆ ಬೋಡ ಸೋನದ ಜೋಗಿಂದು ಪುದರ ಬತ್ತನ್ ಆಟಿಡು ಬತ್ ಆಟಿ ಕಲಂಜೆ ಬತ್ತದ ಪೂರ ಮಾರಿ ತೀರ್ದು ಪೋಪುನದೆ ಅವ ಸೋನ ಜೋಗಿ ಬತ್ತದ ಇನ್ನು ಎಡ್ಡೆಗೆ ಬರ್ಪುನಂಚಿನ ಜೋಗಿ. ಮುಲ್ಪ ಸೋನದ ಮದಿಮಾಲ್ ಪನ್ಲೆಕ ಅಲ್ಪ ಸೋನದ ಜೋಗಿ ಬರ್ಪಿನಿ ಐಕ್ ಸ್ತ್ರೀ ಐತನ ಪುರುಷ ಐತನ ಪುರುಷ ಐತ ಪುರುಷ ಐತ ಪುರುಷ ಐತ ಕಚ್ಚಬಾಡು. ಓಹೋ ಕಚ್ಚಬಾಡು ಐಕೆ ಎಂಚಿನ ರೂಢಿ ಪದ್ಧತಿ ಅವು ಎಂಚ ಮತ ಕೆಲವು ಈ ಐತ ಕಟ್ಲೆ ಐಕ್ ಜರಿ ಕುಂಟು ಕಚ್ಚಬಾಡ್ನಿ ಬಕ್ಕ ತರಕ್ಕೆ ಕಿರೀಟ ಅವುಲ ಕಿರೀಟ ಕಟ್ಟುಣೆ ಓಲಿಟ್ಟು ಮಲ್ತದು ಓಲಿಟ್ಟು ಮಲ್ತು ಬೊಕ್ಕ ಎಂಕ್ಲ ತರೆ ಅಟ್ಟೆ ಅಂದ ಮಾಡೋದುಂಡು ಐಕ್ ಪೂ ಕಟ್ಟದು ಬೊಕ್ಕ ಬಣ್ಣ. ಸೋನದ ಜೋಗಿ ಎಂದು ಪುದರ್. ಈ ಸೋನದ ಜೋಗಿ ದಾಯಿಗೆ ಬತ್ತದುಪ್ಪೆ ದಾಯಿಗೆ ಸೋನಡು ಬತ್ತದಾಯಿ ಅಂಚ ಆ ರೀತಿ ಮತ್ತು ನಮ್ಮ ತುಳುನಾಡದ ಜನಗಳಿಗೆ ನಂಬಿಕೆಯನ್ನು ಪುಟ್ಟಾವೆ ಎಂದು ಯಾನಿರಡಕೇನು. ಅವು ಎಂಕ್ಲ ಸಂದಿದು ಬರ್ಕೊಂಡು ಕದಿರಿಡ್ದು ಬರ್ತದೆ ಎಲ್ಲೆ ಒಂಜಿ ಸಂಧಿದ ಹೊರಟು ಕೊರ್ತು ಹೊರಡ ವೀಕ್ಷಕರಿಗೆ ಭಾರಿ ಇಂಪಾತು ಒಂಜಿ ಎಲ್ಲೆ ಸಂಧಿ ಕೊನಪರೆ ಜೋಗಿಡ ಸಂಧಿ ಪನ್ಪುನಿ ಐತೆ ಐಟ್ ಕನ್ನಡೋಡು ಪನ್ಪುನಿ. ಜೋಗಿ ಜೋಗಿ ಯಾವಲಿ ಹುಟ್ಟಿದ ಜೋಗಿ ಅವಲಿ ಬೆಳಗಿದ ಜೋಗಿ ಘಟ್ಟದ ಮೇಲೆ ಹುಟ್ಟಿದ ಜೋಗಿ ಕದ್ರ ಮೇಲೆ ಬೆಳಗಿದ ಜೋಗಿ ಕಾಂತಾನ ಕದ್ರ ಬೇಂತಾನ ಬೆದ್ರ ಉದ್ದೂಡಿ ಪಡುಮಾಲೆ ದಾಟಿಕೊಂಡು ಬಂದ ಜೋಗಿ ಆರನೇ ಅಕ್ಕಿ ಮೂರನೇ ಭತ್ತ ತೌತೆಕಾಯಿ ತೆಂಗಿನಕಾಯಿ ಉಪ್ಪಿನಕಾಯಿ ಕೊಡ್ತಾರೆ ಇನ್ನೊಂದು ಆಟ ಆಡು. ಅವೇನೆ ಇರ ಅರ್ಥರು ಪೊಡ್ಕೊನಪುಂಡ ದಾದ ಪನ್ಪಿನ ಅವೇನ ಘಟ್ಟದ ಮೇಲೆ ಹುಟ್ಟಿದ ಜೋಗಿ ಕದಿರ ಮೇಲೆ ಬೆಳಗಿದ ಜೋಗಿ ಕಾಂತಾನ ಕದ್ರ ಬೇಂತಾನ ಬೇದ್ರ ಉದ್ದೋಡಿ ಪಡುಮಾಲೆ ದಾಟಿಕೊಂಡು ಬಂದ ಊರಿಗೆ ಬಂದ ಜೋಗಿ ಆರನೇ ಅಕ್ಕಿ ಮೂರನೇ ಭತ್ತ ತೌತೆಕಾಯಿ ತೆಂಗಿನಕಾಯಿ ಉಪ್ಪಿನಕಾಯಿ ಕೊಡ್ತಾರೆ ಇನ್ನೊಂದು ಆಟ ಆಡು. ಬಾರಿ ಬಾರಿ ಇನಿ ನಮ್ಮ ಅಂದೇನು ಮಾತ ಒರಿಪ ಒಂದು ಬತ್ತನನ್ನೇ ನಮ್ಮ ಪೊಸಕುರಲ್ಗೆ ಇನಿ ಎಡ್ಡೆ ಬಯಕುನಂಚಿತ್ತನ ಆಶೆನೇ ವೀಕ್ಷಕರ ನಂದುವೆ ಈ ನಮ್ಮ ಮಾಧ್ಯಮಡು ಇಂಚಿತ್ತನೇನು ಮಾತ ತೊಜ್ಪಾದ ಪೊಸಕುರಲ್ದ ಒಂಜಿ ಪೂರ್ಣತೆ ದೈವ ಬಲ ಮುಲ್ಪ ಉಂಡು ಪಣಿಯರೆ ನಮಕ್ ಸಂತೋಷ ಒಂದು ದಯನ್ಗೆನ್ನ ಇರ್ನಂಚಿತ್ತನ ಪುಣ್ಯಾತ್ಮೇರು ಬರ್ಪಿನಿ ಈ ಮಾಧ್ಯಮಡು ಪೊಸಕುರಲ್ಡಂದೇನು ಮಾತ ವೀಕ್ಷಕ ಬಂಧುಳು ತೂಪಿನಿ ಐಟ ನನಾತು ಒಂಜಿ ರೀತಿದ ಎಡ್ಡೆ ರೀತಿದ ಒಂಜಿ ಭಾವನೆ ಬರ್ಪುಂಡಾಕಲ್ಲ ನೇನು ಒರಿಪೌಡು ಇರ್ ಪನ್ಲೆಕ ನೇನು ಬುಳೆಪೌಡು ಒಂದು ಆಡೆಗೆ ಮಾಜಿದ ಪೋಯರ ಬಲ್ಲಿಂದು ಅಂಚಾದಪ್ಪನಾಗ ಇತ್ತ ಈ ಜೋಗಿ ಬರ್ಪುಣಂಚಿತ್ತನ ಪದ್ಧತಿಡ್ ಐಕ್ಲ ಒಂದುವೇ ರೀತಿದ ಮತ ಜನಕುಲು ಬೋಡಾಪುಂಡೆ ನಿಕಲ್ನ ಒಟ್ಟಿಗೆ ಅಥವಾ ಐತ ಕಟ್ಟು ಕಟ್ಟಲೇಲು ಮತ ಒಲ್ಪರ್ದವಿನ ಆರಂಭ ಮಲ್ತದ ಒಲ್ಪ ಮುಗಿಪುಣೆ ಐಕೆ ಏತು ಸಮಯ ಪೋಪುನು ಕಲಂಜಿ ಇಂಚ ಬಿದರ್ದು ಅವೇ ಅವೇ ರೀತಿ ಅದೇ ಮುಗಿದ ಇಂಚ ಮಾರಿ ದೆಪ್ಪುನ ಕ್ರಮ ಮಾರಿ ದೆಪ್ಪುನ ಕ್ರಮ ಅಂದ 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 ಆಗ ಬಂಜಿ ನಿಲಿಕೆ ನುಪ್ಪು ಪಾಡ್ನಾಗ ಐಟ್ ಕೂಡ ಒಂಜಿ ಹೀರೆ ಪಾಡ್ದು ಐಟ್ ಈ ಪಾಲೆದ ಮೇಲ್ದು ಇದು ಕೊಲ್ತುರಿ ಪತ್ತಾದ ಅವೇನು ಬೊಕ್ಕ ಅವೇನು ಓಕುಲ್ ನೀರು ಮಲ್ತದು ಅವೇನು ಪಿದಾಯಿ ಕೊನೋದು ದೀದು ಪ್ರಾರ್ಥನೆ ಮಾತ ನೆಕ್ಕಿಜ್ಜಿ ಅದೇ ನೆಕ್ಕಿ ಎಂಚ ಮಲ್ಪುಣಿ ಕಡೆ ಕಡೆಗೊಳಿಸವನಿ ಎಂಚವೆ ಜೋಗಿ ಪೂರ ಮುಗಿತದ ಐನಿರ್ದು ಬೊಕ್ಕ ಮೇನು ಜೋಗಿನ ಅಂಚೆನೆ ಎಲ್ಲಿಯ ಜವನೆ ತಿಕ್ಕೊಡು ಕಟ್ಟಿ ಎಲ್ಲಿಯ ಜವನೆ ಪಣಿ ತಿಕ್ಕೊಡು ಆಯನ ಒಂಜಿ ದೇವಸ್ಥಾನ ಕೊಡೋದು ಬೋದು ದೇವರಿಗೆ ಆಯನ ಅಲ್ಲಿ ಕೊಡೊಂಜಿ ಪೂಜೆ ಕೊರತು ಬರ್ಪಣಿ ಅವು ಆ ಕ್ಷೇತ್ರಗಳ ಆಪುಂಡು. ಹಾಂ ಆ ಕ್ಷೇತ್ರಗಳು. ಅದೇ ಅಂತೂ ಇರೆಗೆ ಕದ್ರಿದ ಐಟ್ ಪಾರ್ದ ನೋಡು ಬರ್ಪುಂಡತೆ. ಅಪಗ ಕದ್ರಿದ ದೇವರಿಗೆ ಸಂಬಂಧವಾದ ರಡ್ಡು ಶಕ್ತಿಲ ಉಂಡು ಇಂದು ಅದೇ. ಅಪಗ ಆ ಕದ್ರಿದ ಪುರಪು ಬತ್ತಿ ನೆಡ್ದ ಹತ್ರ ಕದ್ರಿದ ಮಂಜುನಾಥ ದೇವೇರ್ನೇ ಒಂಜಿ ವಂಶದ ಒಂಜಿ ಗಣ ಅದೇ. ಅಪಗ ನನ್ನ ನೆಕ್ ರಡ್ಡು ಪಾತೆರ ಜಲ್ಪ ಆ ಬೀರೋಡು ಸಂದಿಡು ಪಾರ್ದನೋಡು ತಿಕ್ಕುನಂಚಿತ್ತನ ಆ ಕತೆಕ್ಲ ಬೊಕ್ಕ ನಮ ಕಲ್ಪನೆ ಮಲ್ಪುನೆಕ್ಲ ರಾತ್ರಿ ಪಗೆಲುಂಡು. ಅಪಗ ಸಂಧಿ ಸತ್ಯ, ಬೀರ ಸತ್ಯ, ಪಾರ್ದನ ಸತ್ಯ ಅಂಚನೆ ಇಂದು ಜೋಗಿಲ ನಮ್ಮ ಇರೆಗ್ ಆಟಿ ಕಳಂಜಲ ಸತ್ಯ ಸತ್ಯ ಪನ್ಪುನೇನು ಈ ಪಾರ್ದನದ ಹೊರಟು ಖಂಡಿತವಾದ ತಿಕ್ಕೊಂಡು ಬಾಬಣ್ಣ. ಐಟೆಲ್ಲ ನಮಕ್ ಇತ್ತೆ ಇರೆಗ್ ವಿಶೇಷವಾದ ನಮಕ್ ಕೆಲವು ವಿಚಾರಗಳು ಭೂತಾರಾಧನೆಗೆ ದೈವಾರಾಧನೆಗೆ ಬಂದಾಗ ನಮ್ಮ ಇತ್ತೆ ದುಂಬುದ ಕಾಲೋಡು ನಮ್ಮ ತೂವೊಂದಿತ್ತಿನದಾದ ನಾಗಸ್ವರ ಉರಿಪುನ ಸೇರಿಗಾರೆ ಬರೋಡು. ಇತ್ತೆ ನಿಖಲ ನಲಿಕೆ ಸಮುದಾಯಡು ಆಟಿ ಕಳಂಜೆ ಎಂಚ ಪೋಂಡು ಅಂಚೆನೆ ಜೋಗಿ ಎಂಚ ಪೋಂಡು ಅವೇ ರೀತಿಲಿ ಈ ಪೊಂಬದ ಸಮುದಾಯಡ್ಲ ರಾಜಂದ ಯುವ ಗುತ್ತುಗು ಬರಿಕೆಗು ಪರ್ಬದ ಬಾರಿಗು ಪೋಡು ಪರ್ಬದ ಪೊರ್ತುಡು ಅಂಚೆನೆ ಅಷ್ಟಮಿದ ಚೌತಿದ ಪೊರ್ತುಡು ಗುತ್ತುದೆಲ್ಲ ಪೋದು ಅಲ್ಪಲ ಒಂಜಿ ಕಾಣಿಕೆ ತೊನ್ನಂಚತನ ಸಾಂಪ್ರದಾಯ ಉಂಡು. ಅಂಚ ಕೆಲವು ಮಡ್ಯಲೇರು ಜೀಟಿಗೆ ಬತ್ತುನ ದೈವಗೂ ಸಂಬಂಧಪಟ್ಟನ ಮಡ್ಯಲೇರು ಪೋಡು ದುಂಬುದ ಕಾಲೋಡು ದಾಸೇರು ಬರೋಂದಿತ್ತೇರು ವಾದ್ಯದಕ್ಕಲು ಬರೋಂತೇರು ಭೂತ ಕಟ್ಟುನಕುಲು ಬರೋಂದಿತ್ತೇರು ಅಂಚೆನೆ ಇರೆಗ್ ಬೋಡಾಪುನ ಅಂಚಿತ್ತನ ಇರೆಗ್ ಈ ದೈವಗು ಏರು ಮಾತ ಚೌಕಟ್ಟುಡು ಉಲ್ಲೇರ ಅವು ಮಾತ ದುಂಬುದ ಕಾಲೋಡು ದಾದಾಂದಿಗೆ ಏರ್ನಂಡ ಅಕಲೆಗೆ ತಿಕ್ಕುನ ಅವಳು ಗೌರವ ಅಕಲ ಇಲ್ಲಲದಾಲ ತೆನಸು ಒನಸು ಇಜ್ಜಂದಿನ ಕತ್ತು ಈರ್ಪನ್ಲೆಕ್ಕ ಆ ಬುಳೆಕ್ ಸಲೆಕ್ ಭಾಗ್ಯೋಲೆಗ್ ಎಡ್ಡೆ ಅವಡನ್ನಂಡು ಒಂಜಿ ಗುತ್ತುದ ಇಲ್ಲಾಲು ಗ್ರಾಮದ ಇಲ್ಲಾಲು ಮಾಗಣದ ಮಲಮಲ್ಲ ಒಂಜಿ ಗುತ್ತು ಬರಿಕೆಲೇಡು ಆ ಮಲ್ಲ ಕೃಷಿ ಬದುಕು ಮತ್ತು ಉಪ್ಪುನಾಗ ಅಕಲೆಗೆಲ ಒಂಜಿ ಗೌರವ ಆ ಕಟ್ಟಲೆಲ್ಲ ಮಲ್ತೊಂಬ ಇದ್ದೇರು. ಅಂಚನೆ ಐತ ಒಂಜಿ ಸೇವೆಲ ಅಕಲ ಕೈಟೆ ಅವಡು ಇಂಚಿನ ಜಾತಿ ಇಂಚಿನ ಜನಾಂಗ ಬಂಡು ಐತೊಟ್ಟಿಗೆ ಅಕಲು ಒಂಜಿ ಕೈ ಹಿಡ್ದು ಕೊರ್ನಾಗ ಅಕಲೆಗೆಲ ಒಂಜಿ ಬಂಜಿದ ಒಂಜಿ ತೆಟ್ಟು ಪೋಯ್ಲೆಕನ ಅಥವಾ ಒಂಜಿ ನಮ್ಮ ಒಂಜಿ ಚಾವಡಿ ಹಿಡ್ದು ಒಂಜಿ ಅಕಲೆಗೆ ಒಂಜಿ ಕೊರ್ಪುನಂಚಿತ್ತನ ಗೌರವನು ಕೊರ್ನಾಂಡ ಅಕಲೆಗೆಲ ಒಂಜಿ ಮನಸ್ಸಿಗೆ ತೃಪ್ತಿ. ಇತ್ತೆ ಈ ಕಳಂಜನೆಟ್ಟೆ ಇರು ಪೋಯಿಜರ್ನಂಡ ದೆತ್ತದೀದು ಕಾಪುನಂಚಿತ್ತನ ಪದ್ಧತಿ ದಾಲ ಇತ್ತಿನ ಗೊತ್ತುಂಡೆ ಇರೆ ಪೋಯಿಜಿನಂಡ ಬೇಜಾರಾದ ಪೂಜೆ ಇತ್ತಂಡ ದೆತ್ತಿದ್ದು ಕಾಪುಜೇರು ಪೂಜೆ ಅಂತಂದ್ರೆ ಊರು ಬೇಜಾರಾಪುಂಡು. ಹಾಂ ದಯ ಕೊಂಡು ಬತ್ತೇಜ ದಯ ಬತ್ತೇಜ ವರ್ಷೋಡುವರ ಬರ್ಪುನ ಇತ್ತನಾತ ವರ್ಷೋಡುವರ ಆಟಿ ಕಲ್ಲಂಜೆ ಸೋನ ಜೋಗಿ ಬರೋಡು ಬತ್ತನ ಎಂಕ್ಲೆ ಒಂಜಿ ಊರುಗಳ ಪೊರ್ಲು ಎಂಕ್ಲೆ ತೂಪನಕ್ಲೆ ಪೂರ ಪೊರ್ಲು ಎಂಕ್ಲೆ. ಅಪಗಣ್ಣಂಡ ಇನಿ ಬಾಬಣ್ಣನ ಬದುಕಿಡು ಬಾಬಣ್ಣನ ಕುಟುಂಬಡು ಒನಸು ತೆನಕ್ ತೆನಸಗ್ ಇರೆಗ್ ಬರೆಗಾಲ ಬೈದನ ಪನ್ಪುನಂಚಿತ್ರ ಪದ್ಧತಿ ಅತ್ತನ್ನಂಡಲ ದುಂಬುದ ಕಾಲೋಡು ಆ ಕಟ್ಲೇನು ಇತ್ತಿನಕ್ಕೆ ಬೋಡಾದು ಇರ್ನ ಆ ಚಾಕಿರಿ ಅವು ಧರ್ಮ ಪ್ರಕಾರದ ಆ ಚಾಕಿರಿನ ಮಲ್ತು ಜಿನ್ನಂಡ ಎಲ್ಲ ಗ್ರಾಮಗಳ ಒಂಜಿ ದುರಿತೆ ಆ ಜಾಗಗೆ ಮಾಗಣದಕ್ಲೆಗಿಲ ಒಂಜಿ ದುರಿತೆ ಆ ಮಣ್ಣುಗಳ ಒಂಜಿ ಕೊರತೆ ಅಂಚ ಮತ ಆಪಿನಕ್ಕೆ ಬೋಡಾದು ಆ ಕಟ್ಲೇನು ಇನಿಕಾನಾಗ ಕಳಂಜನ ರೂಪೊಡು ಕೊನೋದು ಅವೇನಿತ್ತ ಆ ಕಟ್ಲೇನು ಮಲ್ತೊಂದುಲ್ಲ ಅದೇ ಅಂಚಿನ ಪನ್ಪುನ ನಂಬಿಕೆಯಿಂದ ಇದು ಅಕುಲ್ಲ ನಮಕ್ ಅಲ್ಪ ಆ ಮರ್ಯಾದಿನಿ ಕೊರೊಂದುಲ್ಲ ಅಂಚ ಅದು ಪುನಃ ಬಾಬನ ಕೊಡೊಂಜಿ ವಿಚಾರ ನಮಕ್ ಈ ದೈವಾರಾಧನೆದ ಒಂಜಿ ವಿಚಾರಕ್ಕೆ ಬಂದಾಗ ಈ ಆಟಿ ಕಳಂಜನ ವಿಚಾರ ಅತ್ತಂದೆ ಆಟಿಡತ್ತಂದೆ ಸೋನದ ಜೋಗಿನ ವಿಚಾರ ಅತ್ತಂದೆ ಸೋನದ ಮುಲ್ಪ ಪನ್ಪೇರು ಮದ್ಮಾಲ ಬರ್ಪುಣ ಇಂಚಿತ್ತನ ಪದ್ಧತಿಯಿಂದ ಮದ್ಮಾಲ ಬರ್ಪುಣ ಅಂಚಿತ್ತನ ವಿಚಾರ ಅತ್ತಂದೆ ಕೆಲವು ಈ ಪದ್ಧತಿಲು ಮತ್ತು ಈ ಪರ್ಬದ ಬಾರಿಗೆ ಬೊಕ ಚೌತಿಗೆ ಪೋಪಿನ ಬೊಕ ಅಷ್ಟಮಿಗೆ ಪೋಪಿನ ಇಂಚಿತ್ತನದಾಲ ಪದ್ಧತಿ ನಿಖಲ ಊರುಡು ನಡಪುಂಡೆ. ಎಂಕ್ಲೆ ಊರುಡು ಆಟಿ ಸಂಕ್ರಮಣ ದಂಡದು ಪೋಪುನುಂಡು ದುಂಬು ಇತ್ತೇನೆ ಆಟಿ ಸಂಕ್ರಮಣ ಅಂಡದು ಇಲ್ಲ ದೇವರಿಲ್ಲ ಪೋಪುನಿ ಆ ಟೆನ್ಷನ್ ಎಲ್ಲ ಕೊರಿಯರ್ ಇದ್ದಾನೆ ಇಟ್ಟದಲ್ಲ ಕೇನಿಯರಜ್ಜ ಅಂಚ ಉಂಚ ಅಂದಲ್ಲ ಕೇನಿಯರಜ್ಜ ಬೊಕ್ಕ ದುಂಬು ಅಷ್ಟೇಮ್ ದೈಕ್ ಅಷ್ಟೇಮ್ ದೈಕ್ ಅಂಚ ಇತ್ತೆ ಪೂರ ಏನಿತ್ತೆ ಪೋಪುನಕಲ್ಲಚ್ಚಿ ಆನಂದು ರಡ್ಡ ಕಾರ್ಯನು ನಡಪವೊಂದುಂಡು. ಅಂಚೆನೆ ಮುಲ್ಪ ಈ ತೆನ್ಕಾಯಿ ಮೇಟ್ ತೂನಗ ಬೊಕ್ಕ ಮುಡಾಯಿ ಪಡ್ಡಾಯಿ ತೆನ್ಕಾಯಿ ಬಡಕಾಯಿಡು ನಾಲು ನಮಕ್ ಮೂಲೆಡು ತೂನಗಲ ಈ ದೈವಾರಾಧನೆಗೆ ಸಂಬಂಧಪಟ್ಟಲೆಕ್ಕೆ ಆನೆ ಎಕಡೆ ದಾಸೆರಾದುಪ್ಪು ಬೊಕ್ಕ ದುಂಬು ನರ್ಸನ್ನೇ ಬರ್ಪಿನ ಕ್ರಮ ಬಸವೇ ಪತ್ತೊಂದು ಬರ್ಪಿನ ಅಂಚಿತನ ಕ್ರಮ ಬಸವೇ ಬಸವನೊಟ್ಟಿಗೆ ನಾಗಸ್ವರ ಪತ್ತೊಂದು ಬರ್ಪಿನ ನುಮಾತ ಇಲ್ಲದ ದುಂಬುದ ನಮ್ಮ ಕಟ್ಟುಕಟ್ಟಳೆದ ಸಾಂಪ್ರದಾಯ ನುಮಾತ ಬತ್ತನ್ನಂಡ ಏತು ಮಲ್ಲ ದುರಿತೆತ್ತನಲ್ಲ ವಿಘ್ನೋಲಿತ್ತನ್ನಂಡಲ ಅಕ್ಲೆಗೆ ಒಂಜಿ ಕೈ ಏರ್ದು ಬಡವೆರೆಗ ಅಥವಾ ಒಂಜಿ ದಾದಲ್ಲ ಪಶು ಪತ್ತೊಂದು ಬತ್ತನ್ನಲ್ಲ ಅಥವಾ ದಾದಲ್ಲ ಒಂಜಿ ಚಾಕಿರಿ ವರ್ಗದ ಅಕ್ಲೆಗೆ ಕೊರ್ನಂಡ ನಮ್ಮ ಇಲ್ಲಲ್ಗೆ ನನಾತ್ ಒಂಜಿ ಉತ್ತೇಜನ ಹೆಚ್ಚ ಆಪುಂಡು. ಬೊಕ್ಕ ಒಂಜಿ ಸಳ ಬುಳೆ ಸಲೆಕ್ಲೆಗ್ ನನಾತ ಒಂಜಿ ಕೃಷಿ ಬದುಕದ ಭೂಮಿಗೆ ಐಟ್ ಒಂಜಿ ದಾದನ ಒಂಜಿ ಆ ದೇವೇರ್ನ ಅನುಗ್ರಹ ಜಾಸ್ತಿ ಉಂಡು, ದೈವ ದೇವೇರ್ನ ಕಟಾಕ್ಷ ಜಾಸ್ತಿ ಆಪುಂಡು. ಅಥವಾ ಒಂಜಿ ವೇಳೆ ಯಜಮಾನಿ ಒಂಜಿ ಕೈದೆರ್ತದೆ, ಯಜಮಂದಿ ಕೈದೆರ್ತದೆ ಕೊರ್ನಂಡ ನನಾತ ಆ ಇಲ್ಲು ಬೆಳಗುನು ಪನ್ಪುನಂಚಿತನ ದೃಷ್ಟಿದ ಆ ದುಂಬುದ ಒಂಜಿ ಹಿರಿಯಾಕಲ ಒಂಜಿ ಅರ್ಥಪೂರ್ಣತೆದ ಒಂಜಿ ವಿಚಾರ. ರಡ್ನವಾದೊಂದು ಒಂಜಿ ಕತೆಗೆ ಸಂಬಂಧಪಟ್ಟನಂಡಲ ಅಂದೇನು ಮಾತ ಒರಿಪ ಒಂದು ಬರೋಡು ಪನ್ಪುನ ಉದ್ದೇಶ ಒಂದು ಇದು ದುಂಬುದಾಕಲು ಮಲ್ತದ ಉಪ್ಪೇರದೆ ಅಂಚಿನ ಒಂಜಿ ವಿಚಾರ. ಐನಡ್ದ ಹತ್ರ ಬಾಬನ ಕುಡೊಂಜಿ ವಿಚಾರ ನಮಕ್ಕಿತ್ತ ಮಾತ ದೈವಾರಾಧನೆದ ಮತ ಕ್ಷೇತ್ರೋಡು ಇರು ಇತ್ತ ಮಾತ ರೀತಿ ಇಲ್ಲ ಇರು ಈ ದೈವಾರಾಧನೆದ ಚಾಕಿರಿ ಮಲ್ತೊಂದುಲ್ಲಾರು. ಇರ್ನ ಕಾಲೋಡು ಈರ್ನ ಒಂಜಿ ದಾದಾಂಡಲ ಘಟನೆಡು ಈ ಆಟಿ ಕಳಂಜನ ಪತೊಂದು ಪೋಪುನಂಚಿತ್ತನ ಪೊರ್ತುಡು ಈ ಆಟಿ ಕಳಂಜಾಗ ವೇಷಭೂಷಣ ಮಲ್ತದ ನಂಚಿತ್ತನ ಬಾಲೆಗೆ ಅಕ್ಲೆಗ್ ದಾದಾಂಡಲ ಒಂಜಿ ವೇಳೆ ಈ ವೇಷಧಾರಣೆ ಮಲ್ಪುನಗ ಮರ್ಕಾಪಿನನ ಬೂರುಣನ ಅಥವಾ ದಾದಲ ಒಂಜಿ ಆವೇಶದ ಲೆಕ್ಕನ ಅಂಚಿನದಲ್ಲ ಪದ್ಧತಿ ಇರ್ನ ಜೀವಮಾನೋಡು ಅಥವಾ ಇರ್ನ ನೇತೃತ್ವಡು ಆನಗದಲ್ಲ ಅಂಚ ಆತಿನದಲ್ಲ ಗೊತ್ತುಂಡೆ ದಾಲ ಆತಜಿ ಅಂಚ ಅದು ಪುನಗ ಆ ನಿಷ್ಠೆಡು ಇತ್ತನ್ನಂಡ ದಾಲ ಐಕ್ ಲೋಪ ಬರ್ಪುಜಿ. ಅದೇ ಅಪಗ ಒಟ್ಟುಗು ತೂಪುಂಡಂಡ ದಾದಾನಿಗೆನ್ನ ನೆಕ್ಕ ಪ್ರಾಮುಖ್ಯವಾದ ನಿಷ್ಠೆ ಬೋರ್ಡು, ಧರ್ಮ ಬೋರ್ಡು, ಶ್ರದ್ಧೆ ಬೋರ್ಡು ಬೊಕ್ಕ ಐಕ್ ಇಡೀ ಗ್ರಾಮದಕ್ಕಲ್ನ ಒಂಜಿ ಆಶೀರ್ವಾದೋಡು ಪೊರ್ಲುಡು ನೇನು ಮಲ್ಪಾದ ಕೋಡಿ ಎತ್ತವನ ಅಂಚಿತನ ಸಂಪ್ರದಾಯ. ಅದೇ ಎಂಕ್ಲ ಪಿದಾರ್ನ ಗ್ರಾಮ ದೇವರೇ, ಗ್ರಾಮ ದೈವನು ಎಂಕ್ಲ ಇಲ್ಲದ ದೇವರೇ, ಎಂಕ್ಲ ಹಿರಿಯಕ್ಲ ನಮ್ಮನ್ನ ದೈವ ಪೂರ ವಂದನಿಗೆ ಬಂತದ ಕೈ ಮುಗಿದು ಎಂಕ್ಲ ಜರ ಗ್ರಾಮದೊಳಗೆ ಪೋಪ ಬರಪುನ ದುರ್ತ ಇತ್ತಂದಿತ್ತರೆ ನಿಕ್ಲೆ ಪರಿಹಾರ ಮಲ್ಪೊಡು ಈತ ಮಟ್ಟದಲ್ಲ. ಬೊಕ ಈರು ಸಾಧಾರಣ ಈ ದೈವಾರಾಧನೆಗೆ ಬನ್ನಾಗ ಯಾನ್ ಕುಡೊಂಜಿ ವಿಚಾರ ಪನ್ಪಿನಿ ಏತ್ ಕಡೆಟ್ ಈರು ಇತ್ತೆ ನೇಮದ ಚಾಕಿರಿ ಮಲ್ತೊಂದುಲ್ಲಾರ ಈ ಆಟಿ ಕಳಂಜನ ಅತ್ತಂದೆ ನೇಮದ ಬಗೆಟ್ ಊರುಡು ಪೂರ ನೇಮದ ಕೆಲಸ ಮಲ್ಪೆ ಪೂರ ಬೊಕ್ಕ ಇಂಚಿ ಕರ್ನಾಟಕ ಲೆತ್ತನಲ್ಲ ಪೋಪೆ ಅಂಚಿ ಕೇರಳ ಲೆತ್ತನಲ್ಲ ಪೋಪೆ ಲೆತ್ಪುನಲ್ಲ ಯಾನೊಂಜಿ ಪಾತೆರ ಉಂಡು ಏರ್ ಅಲ್ಪ ನೆಕ್ಕ ದುಂಬು ಏರ್ಲ ಕಟ್ಟೊಂದು ಉತ್ತೀರ ಯಾನ್ ಬತ್ತಿನ ಅಕ್ಲೆ ಮನಸ್ಸು ಬೇಜಾರವ ಬೊಕ್ಕ ಯಾನ್ ಬರೋಳ್ಯ ಇಂಚ ಅಕ್ಲಿನ ಬುಡಿಯರ ಕಾರಣ ತಾನೆ ಯಾನ್ ಬತ್ತನಕ್ಲೆದೆಲ್ಲ ಬೇಜಾರವ ಅವು ದಾಲ ಜಿ ಇರ ಬತ್ತ ಕಟ್ಟೋಡು ಈರೆ ಮಲ್ಪೋಡು ಈರೆ ಬೋಡಿ ಎಂಕ್ಲೇಕ್ ಪಂಡೇರ್ದೈತಂಡ ಅಪ್ಪ ಎಂಕ ತಿಕ್ಕೊನಾತೆ ವಸ್ತು ಅಕ್ಲೇಲ ಒಂಜಿ ಕಾಣಿಕೆ ಒಂಜಿ ಹೆಚ್ಚಿನ ಅನ್ಸ್ತ ಕಾಣಿಕೆ ಅಕ್ಲೆ ಲೆಪುಡಾದ ಅಕ್ಲೆ ಮನಸ್ಸು ತೃಪ್ತಿ ಮಂತದ ಬರ್ಪೆ ಪನ್ಪುನ ಒಂಜಿ ಪದ್ಧತಿ ಉಂಟು. ದೇವೇರಿನ ದುಂಬುದಿ ಇದು ಕಂಡ ಬಿತ್ತೋಡು ಪನ್ಪುನಂಚಿತ್ತನ ಸಂಪ್ರದಾಯ ನಮ್ಮ ಹಿರಿಯ ಆಕಲ್ನ ಆ ಧರ್ಮ ನೀರು ಪತೊಂದು ಇರ್ನ ಹಿರಿಯಾರ್ನ ದೇವರಾದಿನ ಅದು ಕರಿದು ಬೋತಿರಲ್ಲ ಕಿರಿಯ ಕುಲಿತ್ತ ಅಕುಲು ಪಂಡಿನಂಚಿತ್ತನ ಪಾರಿನ ದುಂಬುದೀದು ಈ ರೀತಿ ಒಂಜಿ ಅಜಾಲಿಗೆ ಪೊಗ್ಗೊಡನ್ನೆಲ್ಲ ದುಂಬಿ ಏರು ಅವಳು ನೇಮ ಕಟ್ಟೊಂತೀರು ಕೋಲ ಕಟ್ಟೊಂತೀರು ಚಾಕ್ರಿ ಮಲ್ತೊಂತೀರು ಅಕಲ್ನ ಅಜಾಲಿಗೆ ಚ್ಯುತಿ ಬರಂದಿಲೆಕ್ಕ ಅಕಲೇನು ದುಡುಕುದು ಮಿಕ್ಕದು ನಮ್ಮ ಪೋವಂದಿಲೆಕ್ಕ ಆ ಶಾಪ ನಮಕೊಂದು ತಟ್ಟಂದಿಲೆಕ್ಕ ಅಕಲೆಗೆ ದಾದ ತಪ್ಪು ನೀತಿಯಿಂದ ಕೇಂದು ಬೊಕ್ಕ ಅಕ್ಲೆ ಕೊರ್ಪಿನ ಗೌರವ ಕೊರ್ದು ಬೊಕ್ಕ ಈರೆ ಲೆತ್ತೇರ್ನಂಡ ಅಜಾಲಿಡ್ಬೋದು ನೇಮ ಕಟ್ಟದ ಬರ್ಪಣ ಸಂಪ್ರದಾಯ. ಅದೇ ಬಾರಿ ಎಡ್ಡೆ ವಿಷಯ ಬಾಬನ್ನ ಕುಡಂಜಿ ವಿಚಾರ ದಾದಾಂದಿಗೆ ಎನ್ನಂಡ ಈ ನೇಮೋಡು ಮಾತ ಧರ್ಮ ಪ್ರಕಾರವಾದ ಮಲಮಲ್ಲ ಕ್ಷೇತ್ರೋಡು ನೇಮನು ಮಾತ ಕಟ್ಟೊಂದುಲ್ಲಾರು. ಇನಿ ಆಟಿ ಕಳಂಜನ ವಿಷಯಡು ನಮ್ಮ ಪೊಸಕುರಲ್ದ ಮಾಧ್ಯಮಗು ಬತ್ತದು ವಿಶೇಷವಾದ ಮಲ್ಲ ಎತ್ತರದ ಗದ್ದಿಗೆಡಿರ ಕುಲ್ಲಾದ ಎಂಕುಲು ಈತಿ ರೀತಿದ ಪೊರ್ಲು ರೀತಿದ ಮತ ವಿಚಾರಣೆ ಮತಕ್ಕೇನೊಂದು ಬತ್ತ. ಇನಿ ತುಳುನಾಡು ನಮ್ಮ ಪೊಸಕುರಲ್ದ ಮಾಧ್ಯಮಡು ಕೊಂಡೆ ಕೆಬಿ ಕೊರ್ದು ಚಾವಡಿಡು ದೊಡ್ಡನಕುಲು ಅಜ್ಜಿನಕುಲು ಪುಳ್ಯಲ್ಲು ಜೋಕುಲು ಬಾಲೆಲು ನೇಮ ಮಲ್ಪವನಕುಲು ನೇಮ ಕಟ್ಟುನಕುಲು ನೇಮದ ಮಾತ ತುಳುನಾಡದ ಜನತೆ ಎತೋ ಕೋಟಿ ಕಟ್ಲೆ ಜನಕುಲು ತೂವೊಂದುಲ್ಲೇರು ಅವತ್ತಂದೆ ಈ ಮಾಧ್ಯಮದ ಮತ ಇನಿತ ಒಂಜಿ ವಿಚಾರ ಬೇತೆ ಬೇತೆ ದೇಶವು ಮತ ಕೆಲವು ಪರಿಸರ ಪೋಂದುಂಡು. ಅಪಗ ಈ ರೀನಿ ನನದ ಮತ ಕೆಲವು ಈ ವಿಚಾರಲೇಡು ನೆಕ್ ದಾದ ಈ ನ ವಿವರಣೆ ಈ ಆಟಿ ಕಳಂಜನ ವಿಷಯಡು ಒರಿಪೋಡ ಅಥವಾ ಒರಿದು ಬರೋಡ ಅವಿನ ವಾ ರೀತಿಡು ಒರಿಪೋಡ ಬೊಕ್ಕ ಈ ದೈವ ಚಾಕಿರಿಲೆಗೆ ಮತ ಮಲ್ಪುಣಕುಲೇರು ಅಕಲೆಗೆ ಮತ ಇರ್ನ ಎಡ್ಡೆ ಒಂಜಿ ಕೊಂಡಾಟದ ಕೆಬಿ ಪಾತೆರ ಇರು ಪಣಿಯರ ದಾದ ಇಚ್ಛೆ ಮಲ್ತೊಂದುಲ್ಲಾರು. ಯಾರು ಪನ್ಪುನಿ ಆಟಿ ಕಳಂಜೆ ಸೋನಜೋಗಿ ಬೊಕ್ಕ ನಮ್ಮ ದುಂಬುದ ತುಳುನಾಡದ ಕಾರ್ಯಕ್ರಮ ಅಂಚುಂಡು ಅವು ಪೂರ ಅಂಚೇನೆ ನಡತೊಂದು ಬರೋಡು ಬೊಕ್ಕ ದೈವದ ಕೆಲಸ ಅಂಚೇನೆ ಎಂಕ ಆಯ್ನಾತ್ ಮಟ್ಟಗೆ ಆಂಕಾರ ಆಡಂಬರ ಮನ್ಪ ಅಂದ್ರೆ ದೈವ ದೇವರನ ಭಕ್ತಿ ಬರ್ತದೆ ದೈವದ ಕೆಲಸ ಬಂತದೆ ಎಂಕ್ ತೋಜ್ಪದ ಕೊರ್ನ ಉದ್ಯೋಗ ಸಾಧ್ಯ ಉಂದು ದಯ ಪಂಡೆ ದಿಂಜ ಕಲ್ತೀಚಿ ಮೂಜಿನ ಕ್ಲಾಸ್ಗಳನ್ನ ಮೂಜಿನ ಪೂರ್ತಿ ಕಲ್ತೀಚೇನು ಪೂರ ಕಲ್ತೀಚಿ ಐಡ್ದು ಬೊಕ್ಕ ಆತ ಎಲ್ಲೋಡೆ ಅಮ್ಮೇರ್ನೊಟ್ಟಿಗೆ ಪೂರ ಸೇರೊಂದು ಐತ ಬಣ್ಣಗಾರಿಕೆ ಎಂಚಿನ ಬೊಕ್ಕ ಐನ ಗಗ್ಗರ ಕಟ್ಟುನೆಂಚ ಸೊಂಟು ತಿರಿ ಸುತ್ತುನೆಂಚ ವಾವ ದೈವಲೆಗ್ ವಾವ ದುತ್ತೈತ ಅಪ್ನಿ ಪೂರ ಇನ್ನು ತೂತೈನ ಕಲ್ತೊಂದು ಬರ್ತದೆ. ಎಂಕ್ ದೈವದ ಕೆಲಸ ಈತ್ ಪೊರ್ತು ಮುಟ್ಟಲತ್ತೆ ದೈವದ ಕೆಲಸ ಎಡ್ಡೆದ ಪುದರ್ಲನ್ನು ಮಾತೆರ್ಲು ಲೆಪ್ಪೆರ್ ಲೆಪ್ಪೇರು ಪೋದ ಕೆಲವು ಅವೇ ಒರಿಯೋಡು ಬಾಕಿದಾಕಲ್ ಅಂಚೆನ ಇನ್ನು ನಡಪ ಒಂದು ಬರೋಡು ಅನ್ಕೊಂಡು ಇನ್ನೊಂದು ಮನಸ್ಸದ ಆಸೆ. ನಿಕುಲು ಏತ್ ಜನ ಮೆಗ್ಗೆ ಬಲ ಐತ ದೈವದ ಚಾಕರಿ ಪೋಂದುಲ್ಲಾರ? ಎಂಕ್ಲು 4 ಜನ, ಅಣ್ಣೆ ಯಾನು ಬೊಕ್ಕ ರಡ್ಡ್ ಮೆಗ್ಗೆನಕ್ಲ ಆಣ್ ಜೋಕ್ಲೇಡ್. ಐಟ್ 2 ಜನ ದೈವದ ಕೆಲಸ ಬೆರಿಸೇದ ಕೆಲಸ ಮನ್ಪೆರ್, ದೈವದ ಕೆಲಸ ದೈವ ಕಟ್ಟಿಯರೆ ಶುರು ಮಂತಿಜೆರ್, ಅಣ್ಣೆಲ ಎಲ್ಲ ಕಟ್ಟೊಂದುಲ್ಲ. ಸರಿ ಸರಿ ಬಾಬಣ್ಣ, ಎಡ್ಡೆ ತುಳುನಾಡದ ಮಾತ ವೀಕ್ಷಕ ಬಂಧುಲೆಗೆ ಎಡ್ಡೆಡ್ಡೆ ವಿಚಾರದ ಆಟಿ ಪಂಡದಾದ, ಆಟಿದ ವಿಚಾರ ಪಂಡದಾದ, ಆಟಿ ಕಳಂಜೆ ಪಂಡದಾದ, ಸೋಣದ ಮದಿಮಯ ಪಂಡದಾದ ನೇನು ಮಾತ ತೆರಿಪಾದ ಕೊರಿಯರ್. ಅಂಚ ಪುನಗ ಎಡ್ಡೆಪ್ಪುದ ಬಯಕೆ ನೀರು ಬಯಕುಂದಾದ ಅಂದ್ಗೆನ್ನ ನನದುಂಬುಗುಲ ದೈವಾರಾಧನೆದ ಕೊಡಿಯಡಿ ಬುಳೆವಾಡು ಮೆರೆವಾಡು ಧರ್ಮ ನಿಷ್ಠೆ ನ್ಯಾಯ ನೀತಿಡ ಚಾಕಿರಿ ಮಲ್ಪುಗ ನಮ್ಮ ಒಂಜಪ್ಪೆ ಜೋಕುಲ್ಲೆಕ ಪರವೆ ಪೊಂಬದೆ ನಲಿಕೆ ಪನ್ಪುನ ಅಂಚಿತನ ಭೇದ ಭಾವ ದೀವನಂದೆ ಒಂಜೇ ಅಪ್ಪೆನ ಜೋಕುಲ್ಲೆಕ ನಮ್ಮ ಒಂಜೇ ಮಟ್ಟೆ ಎಳ್ಳಿತದ ಅಪ್ಪೆನ ತಿಗಲದ ಸಿರಿಮಿರೆ ಪರ್ದು ಆ ಅಪ್ಪೆ ಇಂಚ ಎಡತ್ತದ ಕುಲ್ಲಾದ ಬಲತ ಸಿರಿಮಿರೆ ಕೊಡ್ದು ಸಂರಕ್ಷಣೆ ಮಲ್ತೊಂದು ಕಾತೊಂದು ಬರ್ಪುಂಡ. ಅವೇ ರೀತಿ ನಮ್ಮ ತುಳುನಾಡ್ದ ದೈವಲ ಒಂಜಿ ನಮ್ಮ ಅಪ್ಪೆ, ಆ ಅಪ್ಪೆನ ಒಂಜಿ ನೆಕ್ ಕಲೆಕ್ ಒಂಜಿ ಚ್ಯುತಿ ಬರಂದ ಲೆಕ್ಕ, ಕೊರತೆ ಬರನ್ಲೆಕ, ಲೋಪ ಬರನ್ಲೆಕ ಮಾತ ದೈವ ಚಾಕಿರ್ದಕುಲ ನಿಷ್ಠೆಡು ಧರ್ಮೋಡು ಪಲ್ಲೆಂಕಿ ಪತ್ತುನಕುಲು ಲೇರು, ಬೊಲ್ಗುಡೆ ಪತ್ತುನಕುಲು ಲೇರು, ಕೋಲ ಕಟ್ಟನಕುಲು ಲೇರು, ನೇಮ ಕಟ್ಟನಕುಲು ಲೇರು, ಅವತ್ತಂದೆ ಜೀಟಿಗೆ ಪತ್ತುನಕುಲು ಲೇರು, ಬ್ಯಾಂಡ್ದಕುಲು ಲೇರು, ವಾದ್ಯದಕುಲು ಲೇರು, ದೈವದ ಕಲಟೆ ಏತು ಮಾತ ಜನಕುಲು ಚಾಕಿರಿ ವರ್ಗದಕುಲು ಲೇರ, ಒತ್ತು ಪೂಜಾರಿ, ಮೂಲ್ಯ ಪೂಜಾರಿ, ಮಾನ್ಯಾದಿಗೆ ಪೂ ಪೂಜನೆ ಪದ್ದೇವಿದ ಪಿಡಿಕೆ ತುಂಬುನಕುಲು ಮುಕುಲು ಮಾತ ನಮ್ಮ ನಮ್ಮ ಒಂಜೇ ಅಪ್ಪೆನ ಜೋಕುಲು ಪನ್ಪುನ ಅಂಚಿತನ ಪ್ರೀತಿಡ್ ಭಾವನೆಡು ನಮ್ಮ ಆ ತುಳುನಾಡದ ದೈವದೇವ ಕಲೆ ನೀಲೇನು ಒರಿಪ ಒಂದು ಬರ್ಕ. ಅವತ್ತಂದೆ ನಮಕ್ ನನ್ನ ಆಟಿದ ಒಂಜಿ ವಿಚಾರೋಡು ಆಟಿ ಕಳಂಜನ ಒಂಜಿ ಬದುಕುಡು ನನಾತ ಆಟಿ ಕಳಂಜನ ಕಲೆ ಕಾರ್ಣಿಕ ಅವೇನು ಒರಿಪಾದ ಆ ಲೋಕೋರ್ ಮೇಲೆ ಪಟ್ಟು ಪಸಾರ್ದು ಮೇಲ್ ಕಾಲಗತ್ತು ಆಯುಷ್ಯಮಾನ ಕಾಲ ಮುಟ್ಟಗಲ ಒಂಜಿ ಕಲೆ ನೀಲೆ ಒರಿಯೊಂದು ಬರೋಡು ಪನ್ಪುನ ಅಂಚಿತನ ಇರ್ನ ಒಂಜಿ ಬಯಕೆ. ಆತ ತಂದೆ ಇನಿ ಪೊಸಕುರಲ್ದ ಮಾಧ್ಯಮಗು ಬತ್ತದೀರು ಇತನೆಟ್ಟಾಗ ಬೋಡಾಪನ ಅಂಚಿತನ ಎಡೆಡ್ಡೆ ಸಲಹೆ ಸೂಚನೆಯಲ್ಲಿ ಮಾತ ಆ ಆಟಿ ಕಳಂಜನ ವಿಷಯಡು ಕೊರಿಯಾರು. ನನವರ ನಮಕಿತ್ತ ಸಮಯದಂತೆ ಅಭಾವ ಇತ್ತಿನ ಹಿಡ್ದಾದ್ರೆ ನನವರ ನಮ್ಮ ಒಂದೇ ರೀತಿ ದೈವದ ಬಗ್ಗೆ ಮತ್ತು ಕೆಲವು ವಿಚಾರಗಳೇನು ಇರಡ ಕೇಣಿಯರಲ್ಲ ಪಾತೆರಿಯರಲ್ಲ ವೀಕ್ಷಕರನ ಪರವಾದ ಮಾಧ್ಯಮದ ಪರವಾದ ಎನ್ನ ಪರವಾದ ಇರೆಗ್ ಸೊಲೈತದ ಸೊಲ್ಮೆ ಸಂದಾದ ದೇವೇರು ನನಾತ ಮಾತ ಜನತೆಗಳಿಗೆಲ್ಲ ಎಡ್ಡೆ ಮಲ್ಪಡೆ ಪಂಡದು ಇನ್ನಿತ ಈ ನಮ್ಮ ಕಾರ್ಯಕ್ರಮವನ್ನು ಮುಗಿತೊಂದಿಲ್ಲ ಸೊಲೈತದ ಇರೆಗಿಲ್ಲ ಸೊಲ್ಮೇಲು.